ಬಪ್ಪುಡು ಚೂ ಆಟಿದ ಬಿನ್ನಿರ್ ಬೈದೇರು ಕುಲ್ಲೆ ಬಿನ್ನಿರ್ ಪೋಯರು ಬತ್ತದು ಅದಕ್ಕೆ ತೂದು ಅನ್ನ ಒಂಜಿ ಕಣ್ಣು ಅಲ್ಪನೆ ಪುಡು ಮತ್ತೆ ಕಣ್ಣು ಇನ್ನಂಚಿ ಬಾರಿ ಪೊರ್ಲುಡು ಎನ್ನ ಪೊಲಬು ಮಲ್ತು ಕೊರಿಯರು ಅಂಚನೆ ಮಸ್ತ್ ಪುಗಾರಿಯರು ಉಡಲು ಉರ್ಕರ್ದು ಬತ್ತನು ಉಡಲು ಉರ್ಕರ್ದು ಬನ್ನಗ ರಡ್ಡು ಪಾತೆರ ಪಾತೆರ ನಲ್ಪ ನನ್ನ ನಾಲ್ ಪಾತೆರ ಪಾತೆರವೆ ನಾನು ನಿಕ್ಲೆಗೊಲ್ಲ ಪೊಡಿಗೆ ಹಾಪುಂಡ ಲೆಕ್ಕಾಚಾರ ಪಾಡೊಂದುಲ್ಲ ಆಟಿದ ವನಸು ಚೌಲಿ ಅವ ಎನ್ನ ಪಾತ್ರಕ್ಕೆ ಎಣ್ಣಗ ಬಂಡದು ಇಜ್ಜಾತೆ ಕೇನು ಅರತೆ ಎಟ ಮಸ್ತ್ ಪ್ರಾಯದಕ್ಕಲು ಬೈದರು ತೆರಿದಿನಕ್ಕಲು ಬೈದರು ಹಗಲ ಎದುರುಡುಗಿನಿ ಅಜ್ಜಿಗೆ ಪುಲ್ಲಿ ತೆಮ್ಮಲಪ್ಪಾಯರೆ ಕಲ್ಪಾಯಲಕ ಪನ್ಪಿನ ಒಂಜಿ ಗಾದೆ ಪಾತ್ರ ಸತ್ಯಾವ ರಡ್ಡು ಬೆದ್ದಿನಾಲು ಪತ್ತು ಬೆದ್ದಿನಾಲಿಗೆ ಕಲ್ಪದ ಕೊರಿ ಅಲ್ಗೆ ಪನ್ಪಿನಕ ಆ ಬಂದತ್ತೆ ದಾದಾಡಲ ಎನ್ನ ಪಾತ್ರಡು ತಪ್ಪಿತ್ತನ ದಯಮಂತ್ ನಿಕಲ್ನ ತುಳು ಅಪ್ಪೆನ ಮಗಲ್ ಪಂಡೆನ ನಿಕಲ್ ಮನ್ನಿಪೊಡು ಆವತೆ ಅಪ್ಪೆ ಗರ್ಬೊಡ್ದು ಜಾರ್ದು ತುಳು ಅಪ್ಪೆನ ಮಟ್ಟೆಲಗು ಬೋರ್ದು ತೊಟ್ಟಿಲಿಡ್ದು ಚಟ್ಟದ ಮುಟ್ಟು ಗೆನ್ಪು ನಡೆ ಮುಟ್ಟ ನಮ್ಮ ತುಳುವ ಬಂಗದ ತಾದಿದ ಆ ಒಂಜಿ ಕತೆತ ಗುಟ್ಟುನು ಇನಿ ಒಟ್ಟಾದು ಬೊಟ್ಟುದು ಪನ್ಪಿನಂಚಿನ ಆಟಿದ ಒಂಜಿ ಲೇಸುಡು ಎಂಕ್ ಆಟಿದ ಮದಿಪು ಕೊರ್ಪಿನಂಚಿನ ಏಲ್ಯಗಳಿಗೆ ಬೊನ್ಯ ತಡ್ಯನೋ ಕಳೆಂಜ ಪೂಂಜ ಕಟ್ಟೇಲೆ ಅಡ್ಡಣ ಪತ್ತೊಂಡೆ ಕಲೆಂಜ ತತ್ರೋಪಾರಾಯಿ ಭೂಮಿಡುಂತೇನೋ ಕಲೆಂಜ ಕಾಸುಗು ದಿಟ್ಟಿಪಾಡಿಗೆ ಆ ಕಾಸುಡುಂತೇನೋ ಕಲೆಂಜ ಭೂಮಿಗೆ ದಿಟ್ಟಿಪಾಡಿಗೆ ಭೂಮಿದ ಕಾಯಿಲೆಂಡ ಕಲೆಂಜ ಸ್ವಾಮಿಡ ಪಂಡೊಂಡೆ ನರಮಾಣಿಗ ಕುತ್ತಾಂಡ ಕಡಲ್ಡು ಪರಿಹಾರ ನಾಯಿಗ ಕುತ್ತಾಂಡ ಕಲೆಂಜ ಬೊನ್ಯಡು ಪರಿಹಾರ ಪುಚ್ಚೆಗ ಕುತ್ತಾಂಡ ಕಲೆಂಜ ಪೇರಡು ಪರಿಹಾರ ಕೋರಿಗ ಕುತ್ತಾಂಡ ಕಲೆಂಜ ಉಣುಪುಡು ಪರಿಹಾರ ಮರುಟಿ ಕಾಯಿಂದೆ ಕಲೆಂಜ ಕಣ್ಣು ಮಗಡೊಂಡೆ ಚೇವುದ ಕಂಡೆಂದೆ ಕಲೆಂಜ ನಾಲಾಯಿ ನೀಡೊಂಡೆ ಬಾರದ ಕಂಡೆಂದೆ ಕಲೆಂಜ ದೊಂಡೆ ಮೂರೊಂಡೆ ಕುಪ್ಪುಲು ಕಣ್ಣಾಂಡಿಗೆ ಕೆಂಚಿ ಮೀಸಾಂಡಿಗೆ ಕೇಸರಿ ಗಡ್ಡಾಂಡಿಗೆ ಕೊಂಗರೆ ಕೂಲಿಯಾಂಡಿಗೆ ಕಲೆಂಜನ ಬಾಮೀರಿ ಬಂಜಾಂಡಿಗೆ ದಾದ ಹೊಸ ರಾಗ ಪುಂಡದು ಆಚಿರ ಒಂದುಂಡ ನಮ್ಮ ಪುಟ್ಟು ನೇರ್ದು ತೈಪಿನಡೆ ಮುಟ್ಟ ನಮ್ಮ ತುಳುವ ಕಟ್ಟು ಕಟ್ಟಳೆದ ಪರಪೋಕು ಪರತಿರಿ ದಾದೊಂಡು ಅವೆನು ಮದೆ ಆವಂದಿನಂಚ ನಮ್ಮ ಪಿರಾಕ್ ದಕಲು ಪಾರ್ದನದ ರೂಪುಡು ಅವೇನು ಕಟ್ಟು ಪಾಡ್ದೇರು ಅಂಚಿತ್ತಿ ಪಾರ್ದನಲಿಡು ಆಟಿ ಕಳೆಂಜನ ಪಾರ್ದನಲ ಒಂಜಿ ನೀ ಒಂಜಿ ಆಟಿಡೊಂಜಿ ದಿನ ಆ ಪಾರ್ದನದ ಕೆಲವು ಸಾಲಲ್ಲಿ ನ್ಯಾನ್ ಮುಲ್ಪ ನೆಂಪು ಮಲ್ತೊಂಡೆ ಆಟಿ ಕಳೆಂಜೆ ಎಂದು ಪಂಡೆ ಆಟಿ ಕಳೆಂಜೆ ಪಂಡ ಏರು ನಮ್ಮ ಮಾಂತ್ರಿಕ ಶಕ್ತಿದ ಪ್ರತೀಕವಾಯಿನ ಇಸರ ದೇವರನ ಉಂಗುಟನು ಅಮುತದು ಭೂಮಿಡು ಉಂಡಾಯಿನಂಚಿನ ಶಗತಿಯೇ ನಮ್ಮ ಆಟಿ ಕಳಂಜೆ ಆಟಿ ಕಳಂಜೆ ದಾದ ಮಲ್ಪುವೆ I ದಾಯಿ ಬತ್ತೇ ಪನ್ಪಿನಂಚಿನ ವಿಚಾರ ಆಟಿಡು ದೇವರು ಯೋಗ ನಿದ್ರೆಡು ಉಪ್ಪುವೆರಿಗೆ ಅಪಗ ಭೂಮಿದ ಆರಬಾರನು ಏರು ತೂವೊನ್ನು ಪನ್ಪಿನಂಚಿನ ಪ್ರಶ್ನೆ ಅಪಗ ಭೂಮಿದ ಆರಬಾರನು ಆಟಿ ಕಳಂಜೆ ತೂಪೆ ಆಯ್ ಬತ್ತದು ನಮಕ್ ಬರ್ಪಿನಂಚಿನ ಸೀಕ ಸಂಕಟಲಿನ ದೂರದ ಕಡಲುಗ ಕೊನದು ಪಾಡುವೆ ಆಟಿ ಕಳಂಜೆ ಬತ್ತದು ನಮಕ್ ಬರ್ಪಿನಂಚಿನ ಸೀಕ ಸಂಕಟಲಿನ ಮಾತ ದೂರದ ಕಡಲುಗ ಕೊನದು ಪಡೆದು ಮಾತ್ರೆಗಳ ಎಡ್ಡಾವಡು ಸರ್ವೇ ಜನ ಸುಖಿನೋ ಭವಂತು ಪಂಡು ಕಾರ್ಯಕ್ರಮಕ್ಕೆ ಯಾನ್ ಎಡ್ಡೆಪ್ಪನು ಬಯಕೊಂದು ಮಂದಾರ ರಾಮಾಯಣದ ಮಂದಾರ ಕೇಶವ ಭಟ್ರು ಎನ್ನ ಆರಾಧ್ಯ ದೈವ ಮುದ್ದು ಗಣಪನ ಬಾರಿ ಪೊರ್ಲುಡು ಸುಗಿತದೇರು ಅವೆನು ಸುಗಿತೊಂದು ಪುಂಡು ಗುರಿಕಾರೆ ಮಲೆಮಗಳೆ ಮೋಕಿದ ಬಾಲೆ ಉಂಡೆ ಚಕ್ಕುಲಿ ದರ್ತಿ ದಾನೆ ಮೋನೆ ತುಂಡು ದಾಡೆ ಕೈಟ ಕುಡರಿ ಪತ್ತಿನ ಸ್ವಾಮಿ ಮಂಡೆ ತಗ್ಗಾವೆ ಕಾಪುಲ ತಳಿಪು ಕಲ್ಲಿದು ಪನೊಂದು ಎನ್ನ ಮುದ್ದು ಗಣಪನ ಪಾದ ಪುರ್ಪಗು ಪುಡ್ಡಿಯನ್ನು ಬೂರೊಂದು ಪಚ್ಚೆ ಪಜಿರ ಕಂಡದ ನಡುಟು ಬಾನ ತೂಪಿನ ಎತ್ತರದ ಕಂಗು ಮರತ ಬರೀಟು ನಡಪುನ ದೈವ ಆರಾಧನೆ ತೂವೆರೆ ಬಾರಿ ಪೊರ್ಲು ಮೂಡಾಯಿ ಪಡ್ಡಾಯಿ ಬಡಕಾಯಿ ತೆನ್ಕಾಯಿ ಇಂಚ ನಾಲು ದಿಕ್ಕಲಿಡ್ಲ ನಮ್ಮ ತುಳುವೆರೇನ ಕಾತೊಂದು ಬರ್ಪಿನ ತುಳುವಪ್ಪೆನ ಮಟ್ಟೆಗಳು ಬುಲೇನಂಚಿನ ಮಾತ ತುಳುವಪ್ಪೆನ ಐಸರದ ಕೊಂಡಾಟದ ಪುತ್ತುಳಿಲಿಗೆ ಎನ್ನ ಉಡಲ್ ದಿಂಜಿನ ಸೊಲ್ಬೇಡು ಸತ್ಯದ ಬೆನ್ಪಾಟಿಕೆನು ಬೆಂದದು ಕಾರ್ಣಿಕ ಮೆರೀನ ಇಂಚಿನ ನಮ್ಮ ಮಣ್ಣದ ಕುರ್ಲೆಲ ಐನ ಕೋರ್ದಬ್ಬು ತನ್ನಿಮಾಣಿಗ ಕಲ್ಕುಡ ಕಲ್ಲುರುಟಿ ಅಬ್ಬಗ ದಾರಗೆ ಕಾಂತಬಾರೆ ಬುಧಬಾರೆ ಸೊನ್ನೆ ಗಿಂಡೆ ಸಿರಿ ಕುಮಾರ ಇಂಚಿತ್ತಿ ಕಾರಣಿಕ ಮೆರಿತಿನ ಶಗತಿಲಿತ್ತಿನ ಪುಣ್ಯದ ಭೂಮಿಯೇ ಅವೇ ನಮ್ಮ ತುಳುನಾಡು ಅಂಚಿತ್ತಿ ಪುಣ್ಯದ ತುಳುನಾಡು ನಮ್ಮ ಸಂಸ್ಕೃತಿ ದಾದ ನಮ್ಮ ಆಚಾರ ವಿಚಾರ ದಾದ ನಮ್ಮ ಪರಪೋಕು ಪರತಿರಿತಾರ ದಾದ ಪನ್ಪಿನ ವಿಚಾರಲಿನ ನನದ ಪೀಳಿಗೆಗೆ ಪಂಡ ನಮ್ಮ ನನದ ಅಲ್ಮಗು ತೆರಿಪಾವಡು ಒರಿಪಾವಡು ಪನ್ಪಿನ ಅಬುಲಾಸಿನ ದಿವೊಂದು ಇಂಚಿತ್ತಿ ಆಟಿಡೊಂಜಿ ದಿನ ಇಂಚಿತ್ತಿ ಲೇಸುಲಿನ ನಿಕಲು ಅಟ್ಟಣೆ ಮಲ್ತೊಂದುಲ್ಲಾರು ಇಂದೇಡ್ದು ದಾದಾಪುಂಡು ಪಣ್ಣಗ ಇಂದೇಡ್ದು ಇಂಚಿ ಮಾತ ಮಲ್ಪಿನಿಟ್ಟು ನಮ್ಮ ತುಳುವಪ್ಪೆನ ಉಡಲು ಸಂಪಾಪುಣಿಗೆ ತುಳುವಪ್ಪೆನ ಉಡಲು ಸಂಪಾಡ ಮಾತ್ರ ನಮ್ಮ ಈ ತುಳು ಭೂಮಿಡ ಪುಟ್ಟಿನೇಕ್ ಸಾರ್ಥಕ ಆಪುಂಡು ಪನ್ಪಿನಂಚಿನ ವಿಚಾರ. ಊರದ ಕಣ್ಣು ಕಟ್ಟಾವಲಿಗೆ ಆಂಡ ದೇವಿರ್ನ ಕಣ್ಣು ಕಟ್ಟಾವಲಿಯ ಪನ್ಪಿನ ಒಂಜಿ ಪೆರಿಯಕುಲು ಮೊಡೆತಿನಂಚಿನ ಒಂಜಿ ಪಾತೆರ ಉಂಡು. ನಮ್ಮ ದಾದಾ ಕೆಲಸ ಮಲ್ತುಂಡಲ ಮಾತೆಕ್ಲ ಅಡೆತಡೆ ಉಂಡು. ಈರು ಮಂತುಂಡಲ ಆಯ್ಜಿ, ಈರು ಮಂತುಂಡಲ ಆಯ್ಜಿ, ಈರು ಪಾತಿರಂಡಲ ಆಯ್ಜಿ, ಆರು ಪಾತಿರಂಡಲ ಆಯ್ಜಿ, ಇಂಚ ಮಾತ ಅಡೆತಡಕುಲು ಉಪ್ಪುಂಡು. ಅವೇನು ಮಾತ ನಮ್ಮ ಗೆನ್ಪುಗು ದೆಪ್ಪಂದೆ ನಮ್ಮ ಆಯ್ತಾ ಆ ಒಂಜಿ ಎತ್ತೆಟ್ಟು ತೀರ ನರ್ಗಂದೆ ನಮ್ಮ ಕತೆನ ದುಂಬರಿಪೊಡು. ಅಪ್ಪಗ ಮಾತ್ರ ನಮ್ಮ ಜೀವನೋಡು ಮಲ್ಲ ಮಟ್ಟದ ಸಾಧನೆ ಮಲ್ಪರೆ ಸಾಧ್ಯ ಆಪುಡು. ಅಂಚಿನಲ್ಪ ನಮ್ಮ ಈ ದುರ್ಗಾ ಸೇವಾ ಸಮಿತಿ ದಕ್ಕಲು ವಿಕ್ರಮ್ ಫ್ರೆಂಡ್ಸ್ ದಕ್ಕಲು ಭಾರಿ ಒಂಜಿ ಎಡ್ಡೆ ಸಮಾಜಮುಖಿನ ಕೆಲಸಗಳನ್ನು ಮಲ್ತೊಂದು ಬೈದಾರು. ಸುಮಾರು ನಿಕಲ್ನ ಕೆಲಸ ಕಾರ್ಯಲಿ ನಾನು ಪಿಂದೊಂದೆ ಸುಮಾರು ಭಜನಾ ಕಾರ್ಯಕ್ರಮಗಳನ್ನು ಕೊರ್ದು ದೇವರೇನು ಸುಲಭವಾದ ಮೆಚ್ಚಾವನಂಚಿನ ಕಾರ್ಯಲಿನ ನಿಕಲು ಮಲ್ತೊಂದು ಬೈದಾರು. ಕಾಕಜಿಡು ಬರೆತಿನಂಚಿನ ಅಚ್ಚರುನು ಒಚ್ಚೊಲಿಗೆ ಕಾಕಜಿನ ಪರಿತು ದಕ್ಕೋಲಿಗೆ ಆಂಡ ಆ ಒಂಜಿ ನಮ್ಮ ಮನಸ್ಸಿಗೆ ಬುಡ್ತಿನಂಚಿನ ಒಂಜಿ ಮದಿಪುದ ಪಗರಿ ಪಂಡ ಬಾಣದಾದುಂಡು ಅವೇನು ನಮ್ಮ ಕಾಳಿಪೆರೆ ಆಪುಜಿಗೆ. ಅಂಚಿನಲ್ಪ ನಮ್ಮ ಪಾತ್ರೆ ಎಂಚೊಪ್ಪುಡು ಚೀಪೆ ಆದುಪ್ಪುಡು ಮಾತ್ರೆಗ್ಲ ಮುಟ್ಟುದ ಕೊಪ್ಪುಡು ಅಂಚಿನ ಒಂಜಿ ಪಾತೆರೊಂದು ಭಾರಿ ಬಾಮಿದು ಯಾನು ಬನ್ನಗ ನಿಕುಲು ನಾನು ಎದ್ಕೊಂಡರು ಪೊರ್ಲುಡು ಮಾನದಿಗೆ ಮಂತರು ತುಳು ಸಂಪ್ರದಾಯದ ಲಕ್ಕನಲ್ಪ ಓಲೆ ಬೆಲ್ಲ ಕೂಜಿಡಿ ನೀರು ಕೊರ್ದು ಎದ್ಕೊಂಡರು ಭಾರಿ ಒಂಜಿ ಖುಷಿ ಅಂಡ ತುಳುವಪ್ಪೆನ ಮೋಕೆದ ಮಗಲು ಪಂಡೆನ್ನು ತರ್ಕೊಂಡರು. ಇಂಚ ಮಲ್ತಿನೇಕಿ ಯಾನು ನಿಕ್ಲಿಗೆ ಮಾತ್ರೆಗ್ಲ ಬುಡು ಉಡಲಿಡ್ದು ಸೊಲ್ಮೇನು ಸಂದಾಯ್ತ ಮಲ್ತೊಂದುಲೆ. ಎನ್ನ ಪೊಪ್ಪ ಯಾನು ಬಾರಿ ಬೇಸರಡು ಬೇನೆಡು ಉಪ್ಪನಗ ಒಂಜಿ ಪನ್ಪಿನ ಪಾತ್ರ ಇಂಕು ನಿಕ್ ಕನೊಟ್ಟು ಮೀನಿ ವಾಡಲ ಎಡ್ಡೆ ಸಂಗತಿಲು ತೋಜಿಂಡ ಅವೇನು ನಿಜ ಪಂಡದು ಎನ್ನುಲ ಮಗ ವಾಡಲ ಬಂಗ ಇಜಿಂಡ ನಿಕ್ ಆತ್ಮವಿಶ್ವಾಸ ತಗ್ಗಿನಪ್ಪಗ ಇಜಿಂಡ ನಿಕ್ ಕಷ್ಟದ ತಿತಿಗತಿ ಎದುರಾನಗ ಅವೇನು ಕನ ಪಂಡದು ಎನ್ನುಲ ಅಂದು ಏಪಲ ಪನ್ಪಿನ ಒಂಜಿ ಪಾತೆರ. ನಮಕ್ ಸುಕ್ಕೋಡು ದೆಚ್ಚ ಕಷ್ಟನೇ ಬರ್ಪುಂಡು. ದಾಯಪಲ್ನೆ ದಾಯಪಂಡ ನಮ್ಮ ನರ ಮಾಡಿಲು ಕಷ್ಟ ಸುಖ ನಮ್ಮ ಜೀವನದ ರಡ್ಡು ಅಂಗೋಲು. ಅಂಚಣ ಕಷ್ಟ ಬನ್ನಗ ನಮ್ಮ ದಾದ ಮಲ್ಪೊಡು, ಕಷ್ಟ ಬನ್ನಗ ನಮ್ಮ ದಾದ ಮಲ್ಪೊಡು ಪಣ್ಣಗ ಕಾಲಗು ತಕ್ಕ ಮೇಲ ಕಟ್ಟೊಂದು ಪೋಡು. ಕಾಲಡು ಸುಮಾರು ನಮನಿದ ಕಾಲ ಉಂಡು, ಕಾಂಡೆ ಆಪುಂಡು ಇರ್ಲಾಪುಡು ಐತ ನಡುಟು ಏತ್ ಕಾಲ ಉಂಡು, ಯಮಗಂಡ ಕಾಲ ಉಂಡು, ಗುಳಿಗ ಕಾಲ ಉಂಡು, ರಾಹು ಕಾಲ ಉಂಡು, ಸುಮಾರು ಕಾಲಲು ಬರ್ಪುಂಡು. ಕುಡೊಂಜಿ ಕಾಲವೋ ಕುಡೊಂಜಿ ಕಾಲವೋ ಪಣ್ಣಗ ಮರಿಯಾಲ ಅರೆಗಾಲ ಇಂಚಿನ ಕಾಲ ನನೊಂಜಿ ಕಾಲ ಉಂಡು. ಅವು ಕಾಲ ಕಾಲದ ಎದುರು ಮಾತಿರ್ಲ ತರೆ ತಗ್ಗಾವಡು, ಕಾಲದ ಎದುರು ದಾಲ ಇಜ್ಜಿ ಪನ್ಪಿನ ಒಂಜಿ ಪಾತ್ರಕ್ಕೆನ್ವ ಪಾಪದ ಎಲ್ಲ ತರೆ ತಗ್ಗಾವಡು ಮಲ್ಲ ಎಲ್ಲ ತರೆ ತಗ್ಗಾವಡು. ಬೊಕ್ಕೊಂಜಿ ಕಾಲ ಉಂಡು ನಮ್ಮ ಪಿರಾಕದಕ್ಕಲು ನಮ್ಮ ಪ್ರಾಯದಕ್ಕಲ್ನ ಬಾಯಿಡೊಂಜಿ ಏಪಲ ಒಂಜಿ ಕಾಲದ ಬಗ್ಗೆ ಪಾತ್ರ ಬರ್ಪುಂಡು. ದಾದ ಪಲ್ಲೆ ಎಂಕ್ಲಿನ ಕಾಲೋಡು ಇಂಚ ಇತ್ತು ಜಪ್ಪ ಅಕಲ್ನ ಕಾಲೋಡು ದಾದ ಇತ್ತು ನಿಕಲ್ಕೆನ್ನಗ ಪನ್ಪೆರು. ನಮ್ಮ ಕಾಲದ ದೈವ ದೇವೆರ್ನ ಸೀರ್ತ ಆ ಗಂಧ ಪುರುಸಾದ ಅಂಚನೆ ಆ ಮಣ್ಣದ ಆ ಒಂಜಿ ಮಣ್ಣನು ದೈವದ ದೈವ ದೇವೆರ್ನ ಆ ಸೀರ್ತನು ಬಾಯಿಗೆ ಪಾಡಂಡ ಗಂಧ ಪುರುಸಾದನು ಮುಂಡೋಗು ಪಾಡಂಡ ಆ ಒಂಜಿ ಮಣ್ಣದ ಪಲಿಪುಡು ಏತೋ ಪೆರಣ ಒರಿದಿನ ಕಾಲ ಎಂಕಲ್ನ ಒಂದು ನಮ್ಮ ಪಿರಾಕದಕಲು ಪನ್ಪೆರು. ಅಂಚನೆ ಅಕಲ್ನ ಕಾಲೋಡು ದಾದ ಇಜ್ಜಿ ಪಂದ ಅಕಲ್ನ ಒಂಜಿ ನೆರಿಬೂರ್ದಿನ ಮೋನೆಡು ಆ ಒಂಜಿ ಬೆಸ ಗೋಚರಿಪುಡು ದಾದ ಇಜ್ಜಿಂದ ಕೇನ್ಲೆ ಪನ್ಪೆರು. ಆ ಬೈಲ ಕಂಡದ ಉರಲ್ದ ದುನಿಪು ಇತ್ತಕ್ಕೇನೊಂದಿಜ್ಜಿ ಎಂದು ಪನ್ಪೆರು. ನಮ್ಮ ಸೀರೆನ ತುತ್ತದು ಪೊಂಜೌಲು ಐತ ನೆರಿನ ತುರ್ಕಾದ ಸೊಂಟಗು ತುರ್ಕಾದ ಸೊರಕು ಸೊರಕೊರ್ದು ಬೇರಿ ಬಗ್ಗಾದ ನಟ್ಟಿ ನಡೊಂದು ಪನೊಂದಿತ್ತಿ ನಾವೊಂಜಿ ಪಾರ್ದನದ ದುನಿಪುಲ ಸೊರಲ ಇತ್ತಕ್ಕೇನೊಂದಿಜ್ಜಿಗೆ. ಅವೇ ಏರುದಪ್ಪನ ಒಂಜಿ ಚಿತ್ರ ಬೈಲ ಕಂಡದ ಚಿತ್ರ ನುಗ ನಾಯರು ಉಜ್ಜೆರು ರಾಶಿ ರಾಶಿ ತುಪ್ಪಿಲಿತ್ತಿನ ಚಿತ್ರలను ಪುಲ್ಲಿ ಬತ್ತದು ತೋಜಾನಗ ಒಂಜಿ ಪಟಟು ಒಂದು ಮಾತ ಮದಯಾತನಂದು ಪನ್ಪೆರು ನಮ್ಮ ಪಿರಾಕದಕಲು. ಕೈಕ್ ತಿಕ್ಕಿನೇನು ಎಕ್ಕಿನೇನು ಎಕ್ಕೊಂದು ಮರ ಕುಡ್ಡ ಗಾಡಲೇಡು ನಮ್ಮ ಆ ಒಂಜಿ ಫಲವಸ್ತುಲೇನು ತಿನ್ನೊಂದಿತ್ತಿ ನಾವು ಮಾತ ಮದಯಾತನಂದು ಪನ್ಪೆರು. ಕಡೆಯಕ ನಮ್ಮ ಪ್ರಾಯದಕಲು ಪನ್ಪಿನ ಒಂಜಿ ಪಾತೆರ ಉಂಡು. ದಾದ ಪನ್ಪೆರು ಗೊತ್ತುಂಡೆ ಕಾಲ ಕಲ್ಜಿಗಪ್ಪ ಅಂದು ಪನ್ಪೆರು. ಕಲ್ಜಿಗ ಪಂಡದಾದೆ ಕಲಿಯುಗ. ಕಲಿಯುಗ ಏಪ ಬರ್ಪುಡು ನಮ್ಮ ದೈವ ದೇವೆರ್ನ ಶಕ್ತಿ ಕುಂದುನ ಕಾಲ, ಸತ್ಯ ಅಳಿಯುನ ಕಾಲ, ಸತ್ಯಗು ಬಿಲೆದಾಂತಿನ ಕಾಲ, ಅಧರ್ಮ ಮೆರೆಯುನ ಕಾಲೋಡು ಕಲಿ ತರೆದೆರ್ಪುನ ಕಾಲ ಅಂದ ಕುಲು ಪನ್ಪೆರು. ಅಂಚಣ ನಮ್ಮ ದಾದ ಮಲ್ಪೊಡು, ನಮ್ಮ ದಾದ ಮಲ್ಪೊಡು ಪಂಡ ನಮ್ಮ ದೈವ ದೇವೆರ್ನ ಶಕ್ತಿನ ನಮ್ಮ ಕುಂದರೆ ಬುಡ್ರೆ ಬಲ್ಲಿ, ಸತ್ಯ ಅಳಿಯರ ಬಲ್ಲಿ, ಅಧರ್ಮ ಮೆರೆಯರೆ ಬಲ್ಲಿ. ಅಂಚಣ ದಾದ ಮಲ್ಪೊಡು ನಮ್ಮ ಪ್ರಕೃತಿದ ಪುರಾಪು ದಾದ ಉಂಡು, ನಮ್ಮ ಪುರಾಣ ಪುರಾಪುದಾದುಂಡು, ನಮ್ಮ ಜಾನಪದ ಪುರಾಪುದಾದುಂಡು, ನೆಕ್ಕು ಒಂಜಕ್ಕೊಂಜಿ ಸಂಬಂಧ ಉಂಡು. ಜನಪದ ಸಂಸ್ಕೃತಿದ ಸಿರಿ ತುಪ್ಪೆನು ನಮ್ಮ ಒರಿಪಾವನಂಚಿನ ಪೆರತನನು ಮಲ್ಪೊಡು. ಇತ್ತ ಎಂಚ ಆತನ ಪಂಡ ನಮ್ಮ ಬಂಗದ ಬದುಕದ ಕಾಲನು ಜೋಕ್ಲೆನು ಕುಲ್ಲಾದು ಬಂಗಡು ಪನ್ಪಿನಂಚಿನ ಕಾಲ ಬೈದಲು. ನಮ್ಮ ನನದ ಅಲ್ಮಗು ನಮ್ಮ ಒಂದು ಮಾತ ವಿಚಾರನು ತೆರಿಪಾವನಂಚಿನ ಪೆರತನ ನಮ್ಮ ಮಲ್ತೊಂದು ಪೋಡು. ಅಂಚಿತ್ತಿ ಬಂಗದ ಕಾಲಡು ಒಂಜಿ ಕಾಲವೋ ಅವೇ ನಮ್ಮ ಆಟಿದ ಕಾಲ. ಆಟಿದ ಒಂಜಿ ದಿನ ಈ ಕಾರ್ಯಕ್ರಮಕ್ಕೆ ನಾನು ಬೊಂಬಾಯಿಗೆ ಪೋದಿತ್ತೆ. ಅಪ್ಪಗ ಒಂಜಿ ಜನಗೆ ನಡಕ್ಕೆ ಏನಡಿ ಇರು ದೂರ ಪಿದಾಡ್ನಿ ಇಂದು ಏಕೆ ಅನ್ಬಂಡ ಆಟಿಡ ಒಂಜಿ ದಿನೋಕೆ ಅನ್ನ ಪೋಂದುಲ್ಲೆ ಅಂದು. ಅವಾಗ ಆರೆಂಡ ಇಂಚ ಬಂಡೇರು ಇತ್ತೆ ಆಟಿಡೊಂಜಿ ದಿನ ಪರ್ಬದಲಕ ಒಂಜಿ ಜಾತ್ರೆದಲಕ ಮಾತಿರಿಗ್ಲ ಆಟಿಡೊಂಜಿ ದಿನ ಅಂದು. ಅಪ್ಪಗ ಯಾನರಿಗೊಂಜಿ ಜವಾಬು ಕೊರಿಯವೆನ್ ಯಾನು ಮುಲ್ಪ ಪನ್ಪೆ. ಎನ್ನ ಇಲ್ಲದ ಕೈತಲು ನೆರೆ ಕರೆಟ್ ಕೀರ್ತಿ ಪನ್ಪಿನ ಒಂಜಿ ಬಾಲೆ ಇತ್ತೆ. ಆಯ್ಗೊಂಜಿ 1.5 ವರ್ಷ ಆವು. ದೇವರಿಗೂ ಸಮ ಜೋಕುಲು ಪೋಖ್ರಿ ಮನ್ಪೇರು. ಈ ಬಾಲೆಗೊಂತೆ ಪೋಖ್ರಿ ಇತ್ತನು ಸೇಲೆ ಜಾಸ್ತಿ ಇತ್ತನು. ಎಂಕುಲು ದಾದ ಕೆಂಡಲು ಬಾಲೆಗೆ ಪಿಸಿರು ಬರ್ಪಿನಿ ಎಂಕ್ಲಿಗೆ ಪರಂಕುನು ಅಂಜಪ್ಪನಗ ಯಾನು ಶಾಲೆಗೆ ಪೋಂದಿತ್ತು. ಒಂಜಿ 7ನೇ ಕ್ಲಾಸ್ ಡುಪ್ಪಿಡು ಎಣ್ಣ ಶಾಲೆದ ಪಾಸಾಡಿ ಮೂಲು ಉಲ್ಲೇರು ದಿನೇಶರು ಎಂಗ್ಲ ಶಾಲೆಡು ಎಂಕಲ್ನ ಡೆನ್ನಿಸ್ ಮಾಸ್ಟರ್ ಬಂದು ಇತ್ತೇರು. ಆರೆನ್ನ ಪೊಪ್ಪನ ಪಾಸಾಡಿ ಆದಿತ್ತೇರು. ಆರೆನ್ನಡ ಏಪಲಕ್ಕೇನು ಪ್ರಿಯ ನಿಕಲ ಇಲ್ಲಡು ಮೀನಿ ಪಿಲಿತಾಂಕುವರ ಅಂದು ದಾಯಿಗ ಸರ್ ಅಂದಕ್ಕೆ ನಗ ಏಪಲ ನಿನ್ನ ಮೇಟೊಂದು ದಾದ ಉಗುರುದ ಅಚ್ಚಿ ಅಂದು. ಅಪ್ಪಗೆ ಯಾನ್ ಬಂಡೆ ಎಂಕಲ ಇಲ್ಲದ ಕೈತಲು ಒಂಜಿ ಬಾಲೆ ಉಲ್ಲೆ ಕೀರ್ತಿ ಪಂಡದು ಆ ಎಂಕ್ಲಿಗೆ ಪರಂಕುನು ಅಂತಂಡ ಆಯನ ಉಗುರುನು ತುಂಡು ಮಲ್ಪು ಒಂದು ಪಂಡೇರು ಅಂದು ಒಂದು ಒಂಜಿ ಎಡ್ಡೆ ಉಪಾಯ ಪಂಡದು ಇಲ್ಲಡು ಪೋದು ಕೀರ್ತಿನ ಲೆತ್ತಾಯನ ಜಕ್ಕೆಲಡು ಕುಲ್ಲಾಯ ಜಕ್ಕೆಲಡು ಕುಲ್ಲಾಯ ನಂತರ ಪೊರ್ತುಡು ಬಾಲೆ ತುಲ್ಲಾರ್ರೆ ಸುರು ಮಲ್ತಂಡು. ನನ್ನ ಕೆಲಸ ಆಯ್ಜಿ ಪಂಡೆ ಒಂಜಿ ಅಂಚಿಂಚಿ ಪೋದು ಒಂಜಿ ಸಿಂಕಿರಿ ಗಡ್ಡಿನು ಪತ್ತೊಂದು ಬತ್ತೆ. ಸಿಂಕಿರಿ ಗಡ್ಡಿ ಸಪುರ ಒಪ್ಪುಂಡು ಯಾನ್ಲ ಅಪ್ಪಗ ಸಪುರತ್ತೆ ಅತ್ತೆ ದಿನೇಶರೇ. ಅಪ್ಪಗ ಎನ್ನ ಕಣ್ಣು ಏತು ಮಲ್ಲಪ್ಪು ಒಂದೊರ ಲೆಕ್ಕ ಪಡ್ಲಿ ಇತ್ತೇನೆ ಈತು ಮಲ್ಲ ಕಣ್ಣು ಅಪ್ಪಗ ಕಲ್ ಮಲ್ಲ ಕಣ್ಣ ಸೀಂಕಿರಿಲೆ ಎನ್ನ ಮಲ್ಲ ಕಣ್ಣಲ್ಲ. ಕೀರ್ತಿ ಸತ್ಯವಾದ ಬನ್ಪೆ ಇತ್ತೆಲ್ಲ ಕೇಂಡ ಬನ್ಪೆ ನಿನ್ನ ಕಣ್ಣುಗೆ ಯಾನು ಬೋಡ್ದಿನಿ ನಿನ್ನ ಸೀಂಕಿರಿಗೆ ಹತ್ತಂದು ಇತ್ತೆಲ್ಲ ಬನ್ಪೆ ಆಂಡ ಯಾನ ಆಯಗ ನೋತುದುಜಿ ಆಯನ ಕಣ್ಣು ಮಸೆತದೆ ಆಯನ ಉಗುರುನು ಯಾನು ತುಂಡು ಮಲ್ತದಿತ್ತೆ. ಒಂತ ಸಮಯ ಅನಗ ಕೀರ್ತಿ ಮಲ್ಲ ಐತೆ. ಕೀರ್ತಿ ಏರೋನಾಟಿಕಲ್ ಇಂಜಿನಿಯರ್ ಆತೆ ಇತ್ತೆ. ಒಂತ ಸಮಯ ಅನಗ ಮಲ್ಲಾದು ಶಾಲೆಗೆ ಪೋಪಿನಂಚಿನ ಪೊರ್ತುಡು ಶಿಯಾ ಶಾಲೆ ಟೀಚರ್ ಪನ್ಪೆರು ಉಗುರುನು ಮತ ಸ್ವಚ್ಛ ಒಂದು ಬರೋಡು ಶಿಸ್ತು ನಿಯಮ ಒಪ್ಪುಂಡು. ಅಪಗ ಆಯನ ಅಪ್ಪೆ ಆಯನ ಕುಲ್ಲಂಡಿಗೆ ಬಲ ಉಗುರು ದೆಪ್ಪುಗ ಅಂದ. ಅಪಗ ಇಡೀ ಇಲ್ಲು ನಾಡರೆ ಸುರುಮಂತಗೆ ನಾಡ್ದು ಬಾಕಿಲ್ದ ಮೂಲೆಡಿತ್ತಿನ ಒಂಜಿ ಸಿಂಕಿರಿ ಗಡ್ಡಿನ ಕಂತದ್ದು ಹೇಗೆ ಒಂದು ದಾದ ಅಂದ್ ಕೇಂದ್ರಿಗೆ ಅವು ಕಿರ್ಮ ಕ್ರಮ ದಾಯ ಪಂಡ ಉಗುರು ದೆಪ್ಪನಾಗ ಅಂಚ ಸಿಂಕಿರಿ ಗಡ್ಡಿನ ದೀವೋಡು ಪಂಡ ಅವು ಕ್ರಮ ಒಂದು ಕ್ರಮ ಒಲ್ತೊಂದು ಕೇಳಾಗ ಪ್ರಿಯಕ್ಕ ಮಲ್ತೊಂದು ಇತ್ತಲು ನೇನು ಮಲ್ಪೊಡು ನಮ್ಮ ತುಲೆ ಬಾಲೆಗೆ ಅವೇನಿ ಅನ್ನ ದಾಯ ದಿಯೊಂದಿತ್ತೆ ಬಂದಿನ ವಿಚಾರಣೆ ಗೊತ್ತಿತ್ತಿಜಿ ಆ ಎಂಜೆನ್ನಿ ಅವು ಕ್ರಮ ನಮ್ಮ ಮಲ್ಪುಲ್ಲಂಚನೆ ಅಕುಲು ಆಟಿಡೊಂಜಿ ದಿನ ಮಂತೇರು ಮುಕುಲು ಕೆಸರುಡೊಂಜಿ ದಿನ ಮಂತೇರು ನಮ್ಮಲ ಮಲ್ಪುಗ ಅಣ್ಣ ನೆತ್ತ ತಿರ್ಲದಾದ ದಿನ ನಮ್ಮ ದಾಯ ಮಲ್ಪ ಪನ್ಪಿನ ವಿಚಾರನ ನಮ್ಮ ಮರತೊಂದಿಲ್ಲ. ಒಂಜಿ ಉದಾಹರಣೆ ಕೊರ್ಪಿನ ಅಂಡ ಆಟಿಡೊಂಜಿ ದಿನೊಟ್ಟು ನಮ್ಮ ದಾದ ಮಲ್ಪ ತೆನಸುಲೇನು ಕಂತದ್ದು ಮುಲ್ಪ ಉನ್ಪ ಆ ತೆನಸುಲೇನು ನಮ್ಮ ದಾಯಕನಪ್ಪ ಆಟಿದ ಆ ಪೊರ್ತುಡು ದಿನನಿತ್ಯ ನಮ್ಮ ಗಳಸಂದಿನಂಚಿನ ಕೆಲವು ವಸ್ತುಲಿನ ಈ ಪೊರ್ತುಡು ನಮ್ಮ ಕನದ ತಿನ್ಪ. ಅಪಗ ನೆಟೆ ಇತ್ತಿನ ಆ ಜೋಕ್ಲಿಗ್ ಆ ವಸ್ತುಲದ ಪೊಲಬು ತಿಕ್ಕುಡು ಸುಖದ ಸುಪ್ಪತ್ತಿಗೆ ಇತ್ತಿನ ಕೆಲವು ವಿಚಾರ ಗೊತ್ತು ಪೂಜೆ ಆ ವಿಚಾರ ಇಟ್ಟು ಗೊತ್ತಾಪುಡು. ನಮ್ಮ ಈ ತೇರದ ಕೊಡಿ ಪುನರೆ ಪುಳಿತ ತಪ್ಪು ಅಂಬಡೆ ಕಾಯಿ ಕುಕ್ಕು ಅರ್ತಿಗಾಯಿ ಚಲ್ಲಂಗಾಯಿ ಆಯ್ಬೊಕ್ಕ ದಾರೆ ಪುಳಿ ಆಟಿದ ಕೆಲವು ತೆನಸುಲುಂಡು ಅವೇನು ಮಾತ ನಮ್ಮ ಬಂದ ಮತ್ತಿಂದ ಆ ಒಂಜಿ ಐತ ಪೊಲಬು ಮಾತ್ರೆಗಳ ಗೊತ್ತಾಪುಡು ಪನ್ಪಿನ ಒಂಜಿ ವಿಚಾರ ಅದು. ಅಂಚನೆ ನಿಕುಲು ಕೆಲವು ಸಂಪನ್ಮೂಲ ವ್ಯಕ್ತಿಲೇನು ಅಪಗಕುಲು ಪನ್ಪಿನಂಚಿನ ಆಟಿದ ಗಾದೆ ಆಪುದು ಆದುಪ್ಪು ಇದರಿಂದ ಆಟಿದ ಒಂಜಿ ಗೊಬ್ಬುಲ ಆದುಪ್ಪು ಬೊಕ್ಕ ಒಂಜಿ ವಿಚಾರದಾದ ಪಂಡ ಇಂಚಿತ್ತಿನ ಲೇಸು ಮನ್ಪಿನಿಟ್ಟು ನಮ್ಮ ಒಂಜಿ ತುಳುನಾಡದಕುಲು ನಮ್ಮೊಟ್ಟಿಗೆ ಮಾತಿರ್ಲ ಸೇರ್ದೊಂಜಿ ಪೊರ್ಲುಡು ಒಂಜಿ ಕಾಲ ಕರಿಪುನಂಚಿನ ಪೊರ್ತಾಪುಂಡು ಮಾತಿರ್ಲ ಸಂಪ್ರದಾಯದ ತೈತೋಡು ಬರ್ಪೇರು ಪ್ರತಿಯೊಂದು ವಿಷಯಲು ನಮಕ್ ಮುಲ್ಪ ತೆರಿದು ಬರ್ಪುಂಡು. ಅಂಚಾದ ಆಟಿಡೊಂಜಿ ದಿನ ನಮ್ಮ ಒಂಜಿ ತಿರ್ಲುಗೋಸ್ಕರ ಮಲ್ಪ ನಮ್ಮ ಒಂಜಿ ತುಳು ಸಂಪ್ರದಾಯ ಒರಿಯರಿಗೋಸ್ಕರ ಮಲ್ಪ ಪನ್ಪಿನ ಒಂಜಿ ವಿಚಾರ ನಮ್ಮ ತರೆಗೆ ಬರ್ಪುಂಡು. ಅಂಚಾಂಡ ಇತ ಆಟಿದ ವಿಚಾರ ಅಂದ ಪಣ್ಣಾಗ ಮಾತುಗಡಿಟ ಆತೆ ಮರ್ಮಯ ಎತ್ತು ಮಗಳ ಕಂಡನಿ ಮಗಳ ಕಂಡನಿ ಎತ್ತು ಮರ್ಮಯ ಅಂಚಿಡ್ದು ಇಂಚಿ ಇಂಚಿಡ್ದು ಅಂಚಿ ಮಲ್ತದ ಪನ್ಪಿನಂಚಿನ ವಿಚಾರ. ಇನಿ ಎಂಕ ಆಟಿದ ಮದಿಪು ಕೊರಿಯರಲ್ಲಿ ಇದ್ದೀರ ಅಂಚಾದ ನಾನು ಅಂತ ಆಟಿದ ಬಗ್ಗೆನೆ ಮೇಲ್ ಮೇಲಡಿಯಾನು ಪನ್ನೊಂದು ಪೋಪೆ. ತುಳುವೆರೆ ಏತ್ನೇ ತಿಂಗಳು ಆಟಿ ತುಳುವೆರೆ 4ನೇ ತಿಂಗಳು ಆಟಿ ತುಳುವೆರನ ತಿಂಗಳು ಐನಂಚಿನ ಪಗ್ಗು ಬೇಸಿಯ ಕಾರ್ತೇಲ್ ಆಟಿ ಸೊನ್ನ ನಿರ್ನಲ್ ಒಂತೆಲ್ ಜಾರ್ದೆ ಪೆರರ್ದೆ ಪೊನ್ನಿ ಮಾಯಿ ಸುಗ್ಗಿ ಇಂಚಿತ್ತಿ ತಿಂಗೊಲುಡು 4ನೇ ತಿಂಗೊಲೆ ಆಟಿ ಆಟಿ ಆಡೋಂದು ವರ್ಪುಂಡು ಸೋನಾ ಓಡೋಂದು ಪೋಪುಂಡು ಆಟಿ ಕಾರ್ತೆಲ್ ಹೊರ್ಮೆಲ ಕುರ್ತೆಲ್ ಸೋನಾ ಬನ್ನಗ ಬುಳೆವು ಬುಳಿಚಿಲ್ ಆಟಿ ಆನೆದಲಕ ಗಜಗಾಮಿದಲಕ ಇತ್ತಂಜ ಪದ ಉಂಡು ಓವಾವು ದಿತಂ ದಿತಂ ಅಂಚ ಅಂಚನೆ ಸೋನ ಕುದುರೆದಲಕ ಆಟಿ ಆನೆದಲಕ ದಾಯ ಆಟಿ ಆನೆದಲಕ ಅಂದ್ರೆ ನಮ್ಮ ಪಿರಾಕದಕಲು ಪಂತಿರಂದು ಪಣ್ಣಗ ಆರ್ಟಿಡು ಕೀರು ಕಟ್ಟದು ಬರ್ಸ ಬರೋನಿತ್ತಿನ ಈ ಬರ್ಸ ಗಾಳಿದ ರಂಪು ಆ ತಿಡಿಲ್ದ ಮಿಂಚು ಈ ಕೀರು ಕಟ್ಟದು ಬರ್ಪಿನ ಬರ್ಸುಡು ದಾದ ಆ ಒಂದಿತ್ತು ಪಣ್ಣಗ ಈತ ನಮ್ಮ ಆಟಿದ ಬರ್ಸುಡು ಆಟಿದ ಬರ್ಸ ಅಂದತ್ತು ಬರ್ಸುಡು ಏತ್ತು ನಮಕ್ ಲಾಭ ಉಂಡು ಆತೆ ನಮಕ್ ಹಾನಿಲ ಉಂಡು ನಮಕ್ ಜೀವಂತ ಉದಾಹರಣೆ ಕೇರಳದ ವಯನಾಡು ನಮಕ್ ತೋಜೊಂದುಂಡು ಬೊಲ್ಲದ ಒಂದೆಟ್ಟು ಏತ ನಮಕ್ ಹಾನಿ ಆವೊಂದುಂಡು ಪನ್ಪಿನಂಚಿನ ವಿಚಾರ ಆಟಿಡಿ ಯಾನು ಪಂಡೆ ದೇವರು ಯೋಗ ನಿದ್ರೆಡುಪ್ಪೇರು ಆ ಪೊರ್ತುಡು ಓಲಾ ಬಯಕೆಲು ಈಡೇರುಜಿಗೆ ಅಂಚಾಂಡ ಆಟಿದ ಪೊರ್ತುಡು ದೇವರು ಯೋಗ ನಿದ್ರೆಡುಪ್ಪೇರು ಪನ್ಪಿನ ವಿಚಾರ ಒಂದು ಕ್ರಮ ಒಂಜಿ ನಂಬೊಳಿಗೆ ನಮ್ಮ ಪಿರಾಕದಕಲು ಮಲ್ದಿನಂಚಿನ ಒವ್ವೇ ಕ್ರಮ ಅವಡು ಒವ್ವೇ ನಂಬೊಳಿಗೆನು ನಮ್ಮ ಇಜ್ಜಿಂದು ಪನ್ಪುಲಕ ಇಜ್ಜಿ ಆಂಡ ಕೆಲವೊಂಜಿ ವಿಚಾರುಡು ಐಕೊಂಜಿ ವೈಜ್ಞಾನಿಕ ದಿಟ್ಟಿ ಉಪ್ಪು ಪನ್ಪಿನ ವಿಚಾರಲ ಅಲ್ಪ ಬರ್ಪುಡು ದಾಯಗಾದುಪ್ಪೊಂದು ಪಣ್ಣಗ ಆಟಿದ ಪೊರ್ತುಡು ಕೀರು ಕಟ್ಟದ ಬರ್ಸ ಬರ್ಪಿನ ಹಿಡ್ದವರ ದುಂಬು ಹಳ್ಳಿದ ಬದುಕು ಬೆನ್ನಿ ಬದುಕೆ ಜೀವನ ಆದಪ್ಪುಡು ಈ ಬರ್ಸುಡ್ದು ಅಕ್ಲಿಗೆ ತಿನ್ನಿಯರೆ ಉನಿಯರೆ ಒಂದು ಉತ್ಪತ್ತಿಗೆ ಕಮ್ಮಿ ಆವೊಂದಿತ್ತಂಡು ತಿನ್ಪಿನ ಕೈ ಸುಮಾರು ಇತ್ತಂಡ ಬೆನ್ಪಿನ ಕೈ ರಡ್ಡೇ ಇತ್ತಂಡು ಇಲ್ಲಡು ಕೂಡು ಕುಟುಂಬ ಜೋಕುಲಿ ಇತ್ತೇರು ಅಂಚ ಒಪ್ಪುನಗ ಮಸ್ತ್ ತಿನ್ನಿಯರೆ ಉನಿಯರೆ ಬಂಗಾದಿತ್ತಂಡು ನಮಕ್ ಬಡವು ಪನ್ಪಿನೇನು ದೇವರೊಂಜಿ ಬಂಜಿಗೆ ಪಾಡ್ದು ಬಿಡುತ್ತೇರು ಒಂಜಿ ವೇಳೆ ಬಡವು ಒಂದು ಇತ್ತು ಜಿಡ ನಮಕ್ ಈ ಆಟಿ ಸೋನದಾದ ಈ ಮಲ್ಲಾಯ ಪಾಪದ ದಾಯ ಪನ್ಪಿನ ಎತ್ವಾಸಿಯೇ ಗೊತ್ತಾತಂದು ನಮಕ್ ಈ ಅಂಗ ಅಂಗಮೆ ತೊಡು ಬಡವು ಮಾತ ಆ ಬೆರ್ಮೆ ದೇವರು ನಮ್ಮ ಹಣಿಬರ ಗೀಚದ ಅಪ್ಪೆ ಗರ್ಭಗ ಪಾಡನಗನೆ ನಮ್ಮ ಅವು ಪುಟ್ಟನಗನೆ ನಟ್ಟೊಂದು ಬೈದಾಗೆ ಅಂಚೊಪ್ಪನಗ ನಮಕ್ ಒಂದು ಬೋಡೇ ಇತ್ತಿನಂಚಿನ ವಿಚಾರ ಬಡವು ಪನ್ಪಿನ ಇತ್ತ ನಮಕ್ ಬಡವಾಯಿಜಿ ಪಂದ ನಮ್ಮ ಉಂತುದು ಇತ್ತಂಡಲ್ಲ ನಾಟಕ ಮಲ್ತಂಡಲ್ಲ ಉಲ ಹಿಡ್ದು ಬಂಜಿದ ಪುರಿ ದಾದ ಮನ್ಪುಡು ಕುಯಿ ಕುಯಿಯಿಂದ ಸೊರ ಲಕ್ಕೌಡು ದಾದಾಂಡಲ ಒಂಜಿ ಬಂಜಿಗೆ ಪಾಡು ಬಂದು ನಮ್ಮನ್ನು ಏಸ ಕಟ್ಟಾవుಡು ಅಂಚಿನ ಪೊರ್ತುಡು ನಮ್ಮ ಆಟಿದ ಪೊರ್ತುಡು ನಮ್ಮ ಬಡವು ನಮ್ಮ ಕಾಲ ಎಂಚ ಇತ್ತಂಡು ಪನ್ಪಿನೇನು ಒಂತೆಯಾನು ಮುಲ್ಪ ಪನ್ಪೆ ನಮ್ಮ ಇಲ್ಲದ ಯಜಮಾನಿ ಕಂಬ ಇಲ್ಲದ ಯಜಮಾನಿ ಕಂಬ ಆಯೆ ತನ್ನ ಸಂಸಾರದ ಕುಲು ಅಕ್ಲೆಗು ಉನಿಯರೆ ತಿನ್ನಿಯರೆ ಅವಡು ಕುಂಟುಗಾವಡು ದುತ್ತೈತಗಾವಡು ಜದ್ರ ಬರಿಯರೆ ಬಲ್ಲಿ ಪಂಡದು ಆಯ್ದಾದು ಮಲ್ತೊಂದಿತ್ತೆ ಪಣ್ಣ ಪೆರಣಗು ತೆರಣ ಪಾಡ್ದು ಅರಿಯ ನುರಿಯ ಬೆಂದಂಡಲ ಆಯನ ಪುಣೆಪಾಟಿಕೆ ಮಾತ್ರ ಆಟಿದ ಪೊರ್ತುಡು ಕೈ ಕೊರೋಂದಿತ್ತಿ ನಂಚಿನ ಪೊರ್ತು ಆಯನ ಆ ಒಂಜಿ ಅನುಭವ ಆಯ ಒಂಜಿ ಅನುಭವಿತಿನ ಆ ಒಂಜಿ ತಿಥಿಗತಿ ಆಯಗಳ ಆಯನ ಇಲ್ಲದಕ್ಲೆಗಿಲ ಮಾತ್ರ ತಿರಿದಿತ್ತಿ ನಂಚಿನ ಪೊರ್ತೆ ಆಟಿಗೆ ಒಂದತ್ತು ಒಂಜಿ ದಿನ ಸಿರಿ ಲಕ್ಷ್ಮೀ ದೇವಿ ಎನ್ನ ಇಲ್ಲಾಡು ಬತ್ತದು ನಲಿಪೋಲು ಎನ್ನ ಇಲ್ಲಾಡು ಬತ್ತದು ಕುಲ್ಲುವಲು ಪನ್ಪಿನ ಆ ಒಂಜಿ ಭರವಸೆನ ದೀದು ಬಂಜಿ ಗಿಜ್ಜಿಂಡಲ ನಂಜಿ ಮಲ್ಪಂದೆ ಕರಿತಿನಂಚಿನ ಪೊರ್ತೆ ಆಟಿಗೆ ಇಲ್ಲದ ಮೂಲೆ ಮೂಲೆನು ನಾಡಿಂಡಲ ದಾಲ ತಿಕ್ಕಂದೆ ತಿಕ್ಕುನು ಅವೇ ಕಂಕಣೆ ಪಾಡ್ದಿನಂಚಿನ ಕರ ಬಿಸಲೆಲು ತಿಪ್ಪಿದ ಕೈಲು ಅವೇ ಕಡ್ಯ ಅವೇ ಗದ್ದವು ಅವೇ ತಿಪ್ಪಿಲು ಮಾತ ತಿಕ್ಕೊಂದಿತ್ತನಿಗೆ ದಿಕ್ಕಿಲ್ದ ತೂ ಬಾನಗು ಪೋವಂದೆ ಏತೋ ದಿನ ಆದಿತ್ತಿನಂಚಿನ ಪೊರ್ತೆ ಆಟಿದ ಪೊರ್ತೆಗೆ they ಜೋಕ್ಲಿಗೆ ಉನಿಯರೆ ತಿನಿಯರೆ ಅರಿಜಿ ಖಾಲಿ ಆತನ ಪಂದ ಅಡಿಪಿಲು ಕೋಣಿಡ್ದು ಬೊಡೆದಿ ಸೊರಲಕ್ಕನಗ ಎನ್ನ ಕಣ್ಣಿಡು ಕಜವು ಬೂರುಂಡಿಯ ಪಂಡದು ಕಣ್ಣು ಕಟ್ಟು ಮಲ್ತೊಂದು ಪಿದೈ ಪೋದು ತನ್ನ ಇಲ್ಲದ ಪರಿಸ್ಥಿತಿನ ಎನ್ನೊಂದು ಬುಲ್ತಿನಂಚಿನ ಪೊರ್ತೆ ಆಟಿದ ಪೊರ್ತೆಗೆ ಒಂಜಿ ಪೆಲಕಾಯಿ ತಿಕ್ಕಂಡ ಯಾವು ಆಯ್ಗ ರಚ್ಚಿಡ್ದು ಮೋಲು ಗೂಂಜಿಡ್ದು ತಿನ್ನೊಂದು ಸುತ್ತ ಕಟ್ಟದು ಒಂಜಿ ಪೊರ್ತದ ಬಡವನು ಕರಿತಿನಂಚಿನ ಪೊರ್ತೆ ಆಟಿಗೆ ಅಪ್ಪೆ ತಂಚಿಡ್ದು ಬಚ್ಚಿರಿನ ದೆತ್ತದು ಕೊಡಿಂಜಿಡ್ದು ಅಗ್ಯೊಂದು ಪುನಃ ಜನ ಪೊರ್ತುಡು ಮಗೆ ಪಾರು ಬತ್ತದು ಪನ್ಪೆಗೆ ದನಿನ ಇಲ್ಲದ ಆ ಒಂಜಿ ವೈಭವನು ಸಡಂಗರುನು ಪನ್ಪೆಗೆ ಅಪ್ಪೆ ದನಿನ ಇಲ್ಲಡು ರಾಶಿ ರಾಶಿ ತುಪ್ಪಿಲಿ ಇತ್ತಂಡು ಅಡಿ ಅರಿ ನಿಲ್ಕೆ ಇತ್ತು ನಾವೇನು ಯಾನ ಅಟ್ಟಗು ಪಾಡ್ದು ಬರ್ತೆ ರಾಶಿ ರಾಶಿ ತಾರೈ ಬಜ್ಜೆ ಇತ್ತಂಡು ಕುಕ್ಕುಲಿ ಇತ್ತಂಡು ಅಂಚೆನೆ ತೌತೆನು ಮಾತ ಯಾನ ಅಕ್ಕಡ್ದು ಬತ್ತೆ ಅಂದು ಭಾರೀ ಒಂಜಿ ಖುಷಿ ಇಟ್ಟು ಪನ್ಪೆಗೆ ಅಪಗ ಅಪ್ಪೆ ಪನ್ಪೆರಿಗೆ ದನಿನ ಇಲ್ಲದಕ್ಲಿಗೆ ನನ್ನಲಾತ ಇಂಚಿನ ಭಾಗ್ಯನು ಒದಗದು ಬರಡು ದಾಯಂದು ಪಣ್ಣಗ ನಮ್ಮ ಇಲ್ಲದ ದಿಕ್ಕಿಲ್ದ ತೂ ಬಾನಗು ಪೋವಂದಿನಪ್ಪಗ ಏತೋಸಲ ನಮಕ್ ಅರಿನು ತಾರಾಯಿನು ರಾಗಿನ ಕೊಡ್ತಿನಂಚಿನ ದನಿನಕ್ಲಿಗೆ ನನಲ ಎಡ್ಡೆವಡು ತುಲ ದನಿನ ಇಲ್ಲದ ಆ ಒಂಜಿ ವೈಭವ ಸಡಗರು ನೀ ಪನೊಂದುಪ್ಪನಗ ನಿನ್ನ ಜೋಕುಲ್ನ ಬಾಯಿಡು ದೊಲ್ಲೆ ಅರಿಯೊಂದುಂಡು ತುಲ ಆ ಜೋಕ್ಲಿಗೆ ದಾಂಡಲ ಒಂಜಿ ನಟ್ಟದ ಕನ್ನ ದನಿನ ಇಲ್ಲಡೆ ಪೋದೊಂದು ಪಣ್ಣಗ ದನಿನಕುಲು ಬೇಕೇನ್ನಗ ಕೈಯಾರೆ ಕೊಡ್ತಿನಂಚಿನ ಪೊರ್ತು ಅವೇ ದನಿಲ ಒಕ್ಕೆಲ್ ನಕುಲ್ಲ ಒಂಜಿ ಅಕಲ್ನ ಸಂಬಂಧ ಗಟ್ಟಿ ಆತಿನ ಪೊರ್ತೆ ಆಟಿದ ಪೊರ್ತುಗೆ ಮೂಡಾಯಿಡು ಬೊಲ್ಪೇರ್ದು ಕೋರಿ ಕೆಲಪು ನೆಡ್ದು ದುಂಬೆ ಇಲ್ಲದ ಯಜಮಾನ ಯಜಮಾಂದಿ ಜೆತ್ತು ಪೂಜೆರಿಗೆ ದಾಯಿಗೆ ಜೆತ್ತು ಪೂಜೆರು ದಾಯಿಂದ ಪಣ್ಣಗ ಕೀರು ಕಟ್ಟುವುದು ಅರ್ಪಿನಂಚಿನ ಆ ಬರ್ಸುಡು ಬರ್ಸೋಡು ಆ ಮುಲಿತ ಇಲ್ಲಡು ತೋರುನ ಪೆಟ್ಟುಗು ಆ ಒಂಜಿ ಪಣಿಕುಲು ಪಟಪಟ ಅಂದ ಜೋಕ್ಲಿನ ಮೋನೆಗ್ ಮೇಯ್ಕ್ ಬೂರ್ನಗ ಆ ಪೆದ್ದಿ ಕರ್ಲುಲು ಜೆಪ್ಪುನಂಡಲ ಎಂಚ ಅಂಚ ಇಡೀ ದಿನ ಅಕ್ಲು ಜಾಗರಣೆ ಇತ್ತಿನಂಚಿನ ಪೊರ್ತು ಕಾಂಡೆ ಆಂಡು ನನ್ನ ಲಕ್ಕದು ದನಿನ ಇಲ್ಲಡೆ ಪೋದು ಆ ಪೆತ್ತೊಲೆಗ್ ಎರುಕ್ಲೆಗ್ ಕೈಕಂಜಿ the ಕೈಕಂಜಿಲೆಗ್ ಆ ಒಂಜಿ ಅರ್ಕಂಜಿನ ದೀವೋಡು ಒಂದು ಪನ್ಪಿನಂಚಿನ ಪೊರ್ತುಡು ಕಾಂಡೆ ಲಕ್ಕೊಂದು ಕುಕ್ಕುದ ಆ ಒಂಜಿ ನರಂಬುನು ದೆತ್ತದು ಕೂಲಿನ ದೆಕ್ಕದು ಕಡ್ಡೆಡಿತ್ತಿನ ನೀರನ್ನು ಮೋನಿಗೆ ಪಾಡೊಂದು ದೈವ ದೇವರಡ ನಟ್ಟುವೆಗೆ ಇನಿತ ಎನ್ನ ಬಂಜಿದ ಬಡವುಗು ಎನ್ನ ಜೋಕ್ಲಿನ ಬಂಜಿದ ಬಡವುಗು ದಾದಾಂಡಲೊಂದಿ ತಾದಿ ತೋಜಾಲೆ ದೇವರೇ ಪನೊಂದು ಆ ಒಂಜಿ ಕಡ್ಡೆಡಿತ್ತಿನ ನೀರನ್ನು ಪರೊಂದು ಸೀದಾ ದನಿನಿಲ್ಲದ ಕಿದೆ ತಡೆ ಪೋಪೆಗೆ ಅಪಗ ಅಲ್ಪ ದನಿನ ಬೊಡೆದಿ ದಾದನ ಒಂಜಿ ತಿನ್ನೀರದ ಕಟ್ಟು ಕಂತಿನ ಮೂಂಕುಗು ಹಾಕೊಂಡ್ಗೆ ಆಂಡಲಾ ಕಣ್ಣು ಕಟ್ಟು ಮಲ್ತೊಂದು ದನಿ ಬೊಡೆದಿ ಪನ್ಪಿನ ಆ ಒಂಜಿ ಪಾತಿರಗು ಕೆಬಿ ಆಪೆಗೆ ದನಿ ಬೊಡೆದಿ ಪನ್ಪೆರಿಗೆ ಕೋಡೆ ರಾತ್ರಿ ಪೆಲಕಾಯ್ದ ಗಟ್ಟಿ ಮಲ್ತದಿತ್ತೆ ಕೀರು ಕಟ್ಟದ ಬತ್ತಿನ ಬರ್ಸೊಡ್ದವರ ನಿಕ್ಲಿನ ಲೆಪ್ಪೆರೆ ಆಯ್ದಿ ಪೋಲ ನಿನ್ನ ಬೊಡೆದಿ ಜೋಕುಲ್ನೊಟ್ಟಿಗೆ ಈ ಪೆಲಕಾಯ್ದ ಗಟ್ಟಿನ ತಿಂದದು ಬಲ ಅಂದ ಪಣ್ಣಗ ಆರು ಕೊರ್ಪಿನಿ ತಟ್ಟ ಮೆದೆ ತೊನ್ನ ತಟ್ಟ ಪಣದ ಪಾರು ಪೋದು ದೈವ ದೇವೆರಡ ಪನ್ಪೆಗೆ ನಂಬಿನಕ್ಲಿಗು ಇಂಬು ಕೊರ್ಪಿನ ಶಗತಿಲು ನಿಕ್ಕಲು ಇಂಕಲ್ನ ಕೈ ಬುಡಿಜರು ದೇವರೇ ಎಂದು ಪನ್ಪೆಗೆ ಇಂಚ ಆಟಿದ ಪೊರ್ತುಡು ಎಂಚ ಇತ್ತುಂಡು ಪನ್ಪಿನ ಆ ಒಂಜಿ ಎಲ್ಯ ಚಿತ್ರಣನು ನಿಕಲ್ನ ಎದುರು ಕನಪಿನಂಚಿನ ಪೆರತನು ಯಾನುಮಂತೆ ನೆತ್ತ ನಿಜವಾಯಿನ ಆ ಒಂಜಿ ಅನುಭವನು ಅನುಭವಿತನಕ್ಲಿಗೆ ಮಾತ್ರ ಆಟಿದ ಪೊರ್ತುದ ಕತೆ ಇತ್ತೆ ಖಂಡಿತ ನೆನೆಪಾದು ಪೂ ಪಂಡದು ಯಾನು ಎನ್ನುವೆ. ಇದು ಆಟಿದ ಒಂಜಿ ಚಿತ್ರಣ ಅಂದಾಂಡ ನನ್ನ ಯಾನು ಆಟಿದ ಗಾದೆಲ್ದಂಚಿ ಬರ್ಪೆ. ಆಟಿದ ಗಾದೆಲು ಸುಮಾರು ಉಂಡು ಸುಮಾರು ಎನ್ನ ಬೇತೆ ಯೂಟ್ಯೂಬ್ದ ವಿಡಿಯೋಡು ನಿಕಲ್ ತೂವಲಿ ಇನಿ ಯಾನು ನೆಟ್ಟೆ ಸುಮಾರು ಪೊಂಜೋಲು ಉಳ್ಳೇರು ಅಂಚಾದ ಆಟಿದ ಗಾದೆ ಮಾಮಿಲ ಮರ್ಮಾಲೆಗ್ಲ ಪನ್ಪೆ ಐತ ಒಂಜಿ ರಡ್ಡು ಗಾದೆನ್ ಪತ್ತೊಂದು ಯಾನು ಪಾತಿರುವೆ. ಮಾಮಿ ಮರ್ಮಲ್ನ ಕತೆ ಮಾತೆರೆಗಳ ಗೊತ್ತು ಪುದುಂಬದ ಕಾಲದ ಮಾಮಿನಕಲ್ ಜೋರಿ ಇತ್ತೀರ ಮಾಮಿನಕುಲ್ ಮನಿ ಪೂಜೆರು ಅಂಚನ ಬಾಪ ಇತ್ತೀರ. ಆಟಿದ ಈ ಒಂಜಿ ಗಾದೆ ಬಣ್ಣಗೆ ಯಾರೊಂಜಿ ದಿನ ಭಟ್ರನ ಇಲ್ಲಡೆ ಪೋಯೆ ನಮ್ಮ ಪೂಜೆಗೆ ಒಂಜಿ ದಿನ ನಿಗಂಟು ಮಲ್ಪರೆ ಇತ್ತಂಡು ಅಪಗ ಒಂಜಿ ಆಂಜವು ಬತ್ತದು ಒಂಜಿ ಪೊಣ್ಣಲ ಆಣನ ಜಾತಕನು ಪತ್ತೊಂಬತ್ತನು ಭಟ್ರೆ ಒಂದು ಕೂಡುಂಡ ತೂಲೆ ಅಂದ್ ಅಪಗ ಭಟ್ರಂತೆ ಕುಸಲ್ದಾರ್ ಆರ್ ದೆತ್ತಿ ಬಾಯಿಗೆ ಬಂಡೇರು ಪೊಣ್ಣನ ಜಾತಕ ಮಲ್ಲೆಜ್ಜಿ ಆಣನ ಅಪ್ಪೆನ ಜಾತಕನು ಪತ್ತೊಂದು ಬಲೆ ಅವು ಕೂಡುಣ ಅಂದು ತೂಡು ಅವು ಕೂಡುಂಡ ಇಲ್ಲಿ ಕೂಡುಂಡು ಒಂದು ಅರ್ಥ ಅಂದು ಪಂಡೇರು. ಇಂಚ ಮಾಮಿ ಮರ್ಮಲ್ನ ಮಸ್ತ್ ಉಂಡು ಯಾನೊಂಜಿ ಇಂಚನೆ ಒಂಜಿ ಒಂಜಿ ಕೂಟಗ ಪೋದಿತ್ತೆ ಅಪಗ ಒಂಜಿ ಮರ್ಮಲ್ ಮರ್ಮಲ್ ನಕಲು ಸೇರೊಂದು ಪಾತಿರ್ನು ಬಾರಿ ಪೊರ್ಲುಡು ಪಾತಿರೊಂದು ಇತ್ತೇರು ಒರ್ತಿ ಮರ್ಮಲು ಕುಡೊರ್ತಿ ಮರ್ಮಲಿಗೆ ಪನ್ಪಿನಿ ನಿನ್ನ ಮಾಮಿಗೆ ಇಂಚ ಮಲ್ದೊಡಿಯಾ ಅಂಚ ಮಲ್ದೊಡಿಯಾ ಓಹೋ ಯಾನೆನ್ನೆ ಈ ಮರ್ಮಲ್ ಬಾರಿ ಒಂಜಿ ಎಡ್ಡೆ ಮರ್ಮಲ್ ದಾದ ಸಮಸ್ಯೆನೆ ಇಜ್ಜಿ ಮೇರೆ ಅರೆಗು ಎಡ್ಡೆ ಬುಟ್ಟಿ ಸಲಹೆ ಕೊರೊಂದುಲ್ಲೇರು ಬಾರಿ ಎಡ್ಡೆ ಒಂತರ್ನ ಪಾತಿರ್ದಾಯಿ ಬೊಕ್ಕೇನೆ ಇರ್ನದಾಲ ಸಮಸ್ಯೆ ಇಜ್ಜೋಡು ಇರೆಗದಾಲ ಸಮಸ್ಯೆ ಇಜ್ಜೋಡು ಮಾಮಿಡ ಯಬ್ಬ ಎಂಕದಾಲ ಸಮಸ್ಯೆ ಇಜ್ಜಿ ಎನ್ನ ಮಾಮಿಡ ಯಾನು ಉಂಡೆ ಓ ಎಡ್ಡೆ ಎಡ್ಡೆ ಅಂಡ್ ಅದನ್ನಗೆನ್ನ ಬಾಯಿ ದೊಡ್ಡಗ ಬಂಡೇರು ಎಂಕದಾಲ ಸಮಸ್ಯೆ ಇಜ್ಜಿ ಆ ಪುಂಜೋಗೆ ಸಮಸ್ಯೆ ಇಡೀ ಎನ್ನ ಊರುಡು ಮಾತಿರಡಲ್ಲ ಬಂದೊಂದು ಬರ್ಪುಂಡು ಬೊರ್ಚಾಂದಿನ ಅರೆಗೆ ಸಮಸ್ಯೆ ತೂಲೆ ಆಗ ನಮ್ಮ ಮಾತಿರ್ನಿಲ್ಲದ ದೋಸೆ ಹೊಟ್ಟೆ ಅಂಡ ನಮ್ಮ ಇಲ್ಲದ ಕಾವಲಿಯ ಹೊಟ್ಟೆ ಬಂದು ನಮಕ್ ಮರೆತು ಪೋಪುಂಡು ನಮ್ಮ ಬುಟ್ಟಿ ಸಲಹೆನು ಮಾತ್ರೆಲ್ಲ ಕೊರ್ಪ ಇಂಚೊಪ್ಪನಾಗ ಮಾಮಿ ಮರ್ಮಲು ಒಂದು ದಿನ ಸಿಕ್ಕೆ ತಡ್ಡೆ ಮಲ್ತೊಂದು ಇತ್ತೆರಿಗೆ ಸಿಕ್ಕೆ ತಡ್ಡೆ ಮಲ್ತೊಂದಪ್ಪನಾಗ ಈ ಮರ್ಮಲೆಗೆ ಒಂತ ಅಂಗಾಂಡಿಗೆ ತಿನ್ನಿಯರೆ ಆಸೆ ಆಪುಡು ಏತು ಬಂಡಲ ಅವಾಗ ಮಾಮಿ ಉಳ್ಳೇರತ್ತ ದಾದ ಮಲ್ಪುನು ತಿನ್ನಿಯರೆ ಆ ಒಂದು ಇಜ್ಜತ್ತ ಅಂದು ಎನ್ನುವಲ್ಗೆ ಆ ತನಕ ಮೊಲ್ಲ ಒಂಜಿ ಎಡ್ಡೆಗೆ ಮಾಮಿನೊಂಜಿ ಎರ ಪಿದ ಹಿಡಿದು ಲೆತ್ತೆರಿಗೆ ಮಾಮಿ ಪಿದ ಪೋಂಡಿಗೆ ಮೋಲು ಬೇಗ ಒಂಜಿ ಸಿಕ್ಕೆ ತಡ್ಡಿ ಅಂದೆ ತೊಂದು ತಿನ್ಕ ಅಂದಾನ ಮಾಮಿ ಬತ್ತಲಿಗೆ ದಾದ ಮನ್ಪುನು ತನ್ನ ಮಟ್ಟೆಲ್ಲಡು ತಿಕ್ಕ ಉಂಡಲ್ಗೆ ಬೆಚ್ಚ ಬೆಚ್ಚಾಯಿರ ಸುರಾಂಡಿಗೆ ಮಾಮಿ ಕೇಂಡಿಗೆ ದಾನೆ ಮೋನೆ ಮಾತ ಬೆಚ್ಚ ಬೆಚ್ಚಾಯಿಲ್ಲ ಕಾಪುಂಡು ಪುಳಿ ಪುಳಿ ಮಲ್ತೊಂದಿಲ್ಲ ತಾಲೆ ಇಜ್ಜಿ ಮಾಮಿ ಮಾಮಿನ್ ತೂನ ಸಿಕ್ಕೆ ಬತ್ತಿಲ್ಲ ಕಾಪಿನಿ ದಾದ ಅಂದ್ ಗೊತ್ತಿಜ್ಜಿ ಇಂದು ಪಂತಲ್ಗೆ ಅಂದು ನಮ್ಮ ದಾದ ಬಂಡ ನಮ್ಮ ಒಂಜಿ ದಾದ ಮಂತಂಡಲ ನಮಗ ಪನ್ನೀರೆ ಗೊತ್ತು ಪೊಡು ಪನ್ಪಿನಂಚಿನ ಪಾತ್ರ ಎಕಡ ಮರ್ಮಲಿ ಗಂಗಾಂಡ್ ಇತ್ತ ಮಾಮಿ ಗಂಗಾಪಿನ ಬಣ್ಣ ಒಂಜಿ ಕತ್ತೆ ಪನ್ಪೆ ಈ ಕೋರಿ ಸುಕ್ಕ ಮಲ್ತೊಂದು ಇತ್ತರಿಗೆ ದುಂಬದ ಕಾಲೋಡು ಅಟಿಲ್ ಮಂತನ ಆಂಜೋಳಿಗೆ ಬಲಸಂದೆ ಪೊಂಜೋಳಿಗೆ ತಿನ್ನಿಯರೆ ಇತ್ತಜಿ ಮಾ ತಾಯಿ ಬೊಕ್ಕ ಪೊಂಜೋಲು ತಿನ್ನೋಡು ಅಂಚೊಪ್ಪನಾಗ ಕೋರಿದ ಸುಕ್ಕೋನು ಮಲ್ತೊಂದಿತ್ತಿನ ಅಂಚಿನ ಪೊರ್ತುಡು ಮಾಮಿಗೆ ಕೋರಿ ಬೇನಗ ಆಸೆರ ಸುರಾಣಿಗೆ ಎಂಚಲ ಕಜಿ ಪಾಪಿನ ಮುಟ್ಟ ಎತ್ತಂಡಿಗೆ ನನ್ನ ದಾದ ಮನ್ಪುನು ದಾದಾಂಡಲೊಂಜಿ ಅಡ್ಡಿ ಮಲ್ತದ ಮೊಲೆನ ಕಡಪುರೋಡು ನೀರು ಗನರೆ ಒಂದ ಪೋದೊಂಜಿ ಕೊಡಪನ ನೀರು ಪತೊಂಬಲ್ಲ ಅಂದು ಪಂಡೇರಿಗೆ ಅಲ್ಲಿ ಪೋಯಲ್ಗೆ ಮಾಮಿ ದಾದ ಮಲ್ತೇರ್ ಬಣ್ಣ ಯಾಣು ತಿಪ್ಪಿನ ಪತ್ತೊಂದು ಐಟಂತೆ ಕೋರ್ದ ಕಜಿಪುನು ಪಾಡಂದು ಬಾಕಿಲ್ದ ಮೂಲೆಗೆ ಹೋದು ತಿನ್ನಿಯರೆ ಕುಲ್ಲಿಯರಿಗೆ ಅಂತ ಕೊರ್ತಾನ ಮರ್ಮಲ್ ಬತ್ತನಿಗೆ ಮಾಮಿಡಿ ನಡಿಜ್ಜಿ ನನ್ನ ಸೊರಲಿತ್ತಿಂದ ಮಾಮಿ ಓ ಪಂಡೆಂಡ ಕಷ್ಟ ಆಪುಂಡು ಓಡೆಂಡಲ ದೂರ ಪೋದು ಪೋಡು ಆರು ಬರ್ಪಿನೇ ತುಲೆ ಯಾನಂತೆ ಕೋರ್ದ ಕಜಿಪುನು ತಿನ್ಪೆ ಪಂದ ಅಲ್ಲೊಂಜಿ ಆಣ ತಿಪ್ಪಿನ ಪತ್ತೊಂದು ಆ ಒಂಜಿ ಕೋರ್ದ ಕಜಿಪುನು ಪಾಡೊಂದು ಅವೇ ಬಾಕಿಲ್ದ ಮೂಲೆಗೆ ಪೋಯಲಿಗೆ ದಾದ ತೂಪಿನಿ ಆ ತಿಪ್ಪಿ ಆ ಕೋರಿ ಆ ಮಾಮಿ ಆ ಮಾಮಿನ ಕಣ್ಣು ಅಪಗ ಮರ್ಮಲ್ ಪಂಡಲ್ಗೆ ಇರೆಗ ಮಗತೆಗೆ ಗಂತಿನಿಯೇ ಮಾಮಿ ಎಂದು ಪಂಡಲ್ಗೆ ಇಂದ ಮಾಮಿ ಮರ್ಮಲ್ಲ ಒಂಜಿ ಕತೆ ನಡಪುಡು ಈ ಆಟಿದ ಪೊರ್ತುಡು ಈ ಗಾದೆನಿ ಅಂದ ಆಯಪನ್ಪ ಬಣ್ಣಗ ಆಟಿದ ಪೊರ್ತುಡು ರಡ್ಡು ಗಾದೆ ಉಂಡು ಕೊರ್ಪಿ ಮರ್ಯಾದಿ ಕೊರ್ಲೆ ಮಾಮಿ ಬೊಕ್ಕ ಪೋಪೆ ಅಂದ್ ಒರ್ತಿ ಪಂತಲ್ಗೆ ಒಂದು ದಾಯ ಮುಡೆತಿರನ್ ಪಣ್ಣಗ ತುಂಬದ ಕಾಲೋಡು ನಮ್ಮ ಮದ್ಮೆ ಬಂತು ಕೊರ್ನಗ ಅಪ್ಪೆ ಇಲ್ಲಡಿ ಇಂಚ ಪನ್ಪೇರು ಕಂಡನ್ ಇಲ್ಲಡು ತಗ್ಗು ಬಗ್ಗದ ನಡಪುಡು ಅಕ್ಲೆಗ್ ದಾದಾ ಪಂತುಂಡಲ ಅಕ್ಲು ಮರ್ಯಾದೆ ಕೊರ್ನಿ ಇಂದು ಎನ್ನೋಡು ನೆಟ್ಟೆ ಮಾಮಿ ಬಾರಿ ಒಂಜಿ ಜೋರ್ದ ಮಾಮಿ ಪತ್ತಿನೆಕ್ ತಿಕ್ಕಿನೆಕ್ ಮರ್ಮಲಿಗೆ ನೋತೊಂದಿತ್ತೆರಿಗೆ ಹಾಕೊಂದಿತ್ತೆರಿಗೆ ಪಾಪ ಮರ್ಮಲ್ ಮಾತಲ ಸಹಿಸೊಂದಿತ್ತನಿಗೆ ಇಂಚ ಆಟಿದ ಒಂಜಿ ಆಟಿ ಕುಲ್ಲು ನಂಚಿನ ತಮ್ಮನಗು ಬತ್ತಿನಂಚಿನ ಪೊರ್ತುಡು ತಮ್ಮನದ ಮಾತ ಕೆಲಸ ಆಂಡಿಗೆ ಆಂಡಲ ಪೊಣ್ಣು ಪೋಯಿಂದ ಪಣ್ಣಾಗ ಪೊಣ್ಣು ಬರ್ಪುಜಿಗೆ ಮರ್ಮಲ್ ಮಾಮಿನೇ ತೂವೊಂದುಲ್ಲಲ್ಲಿಗೆ ದಾದಾ ಅಂದಕ್ಕೆ ಎನ್ನಾಗ ಮಾಮಿನ ತುದ ಪನ್ಪಲ್ಗೆ ಕೊರ್ಪಿ ಮರ್ಯಾದೆ ಕೊರ್ಲೆ ಮಾಮಿ ಅನ್ನು ಬೊಕ್ಕ ಪೋಪೆ ಅಂದು ಮಾಮಿಗೆ ಬಾರಿ ನಾಚಿಕೆ ಅಂಡಿಗೆ ಕುಡಂಜಿ ನಮ್ಮ ಪನ್ಪ ಆಟಿಡು ತಮ್ಮನಗು ಕುಲ್ಲರೆ ಕಡಪೂರ್ಜಿಡ ಅಪ್ಪಿಲ್ಲಡೆ ಕಡಪೂರ್ಜಿಡ ಮಾಮಿನ ಕಣ್ಣು ಪುಡ ಉಂಡುಗೆ ಕಣ್ಣು ಕುರಿ ಉಂಡುಗೆ ಪನ್ಪಿನ ಒಂಜಿ ಪಾತ್ರ ನಿಕ್ಕುಲು ಕೆಬಿ ಆದುಪ್ಪರು ಅಪ್ಪಗ ಒಂದು ದಾಯ ಆದುಪ್ಪು ಪಂಡು ವೈಜ್ಞಾನಿಕ ದಿಟ್ಟಿಡು ತೂನಗ ಮದ್ಮೆ ಆಟಿದ ದುಂಬದ ಒಂತ ಸಮಯ ನಮಕ್ ಮದ್ಮೆದಲ್ಲಿ ಏಸಿತ್ತಂಡು ಅವೇ ಆಟಿದ ಪೊರ್ತುಡು ಆ ಪೊಣ್ಣಗ ಗರ್ಭ ಉಂತು ನಂಚಿನ ಸಾಧ್ಯತೆ ಇತ್ತಿನಂಚಿನ ಪೊರ್ತುಡು ಐತ ಎಡ್ಡೆ ಅನುಪಾನನು ಅಲ್ಲ ಅಪ್ಪಿಲ್ಲದ ಕುಲೆ ಮಲ್ಪೇರು ಪನ್ಪಿನ ಒಂಜಿ ವಿಚಾರ ಆದಪ್ಪು ಐದು ಬೊಕ್ಕ ಮದ್ಮೆಯಿನ ಸುರುಟು ಕಂಡನ ಇಲ್ಲಡು ಒಂದೇ ಬಂಗಪ್ಪು ಆ ಬಂಗದ ಕತೆ ತನ್ನ ಪೊಡ್ಡಿರ್ನ ಇಲ್ಲದಕ್ಲೆ ಗೊತ್ತಾಯರೆ ಬಲ್ಲಿ ಪನ್ಪಿನ ವಿಚಾರುಡ್ಲ ಪೊಣ್ಣನು ಆಟಿ ಕುಲ್ಲರೆ ಕಡಪೂರ್ನಂಚಿನ ಕ್ರಮಲ ಆದಪ್ಪು ಬೊಕ್ಕ ಮದ್ಮೆಯಿನ ಸುರುಕು ಆಣು ಪೊಣ್ಣುಲು ಎಂಚ ಒಪ್ಪೇರುಂದು ಗೊತ್ತುಂಡು ಪೊಣ್ಣನ ಸೆರಂಗದ ಅಡಿಟೆ ಪತ್ತೊಂದೇ ಆಣು ತಿರ್ಗೊಂದುಪ್ಪೆ ಅಪ್ಪಗ ನೆಟ್ಟೆ ಬೆನ್ನಿದ ಬದುಕು ಅಪ್ಪಗ ಏರು ಕೆಲಸ ಮಲ್ಪೇರು ಅಪ್ಪಗ ಪೊಣ್ಣನೊಂಜಿ ಆಟಿ ಕುಲ್ಲರೆ ಆ ಒಂಜಿ ನೆವನವಂತ ಕಡಪೂರ್ನ ನೆಟ್ಟೆ ಒಂತ ಬೇಲೆ ಮಲ್ಪೆ ಪನ್ಪಿನ ವಿಚಾರಲ ಆದಪ್ಪು ಒಂಜಿ ಗಡಿಟು ಒಂಜಿ ಮಾಮಿನ ಕಣ್ಣು ಅಂತೆ ಮಂದ ಆದಪ್ಪು ದಾದಂಡಲ ದಿಟ್ಟಿ ದೋಷ ಬತ್ತುಪ್ಪು ಅಂಚಿತ್ತಿನ ಪೊರ್ತುಡು ನೆಟ್ಟೆ ಜೋರ್ದ ಮಾಮಿ ಇಪ್ಪೇರು ಆ ಇಲ್ಲಡೋರಿ ಬುದ್ಧಿವಂತೆ ಇಪ್ಪೆ ಆಯ ಇಂಚ ಬಂದುಪ್ಪೆ ಅಲ್ಪ ಆರು ಆಟಿಗು ಪೊಣ್ಣನ ಕುಲ್ಲರೆ ಕಡಪುರ್ದು ಜೇರು ಅಂಚ ಆಯನ ಕಣ್ಣು ಅಲ್ಲ ಮಾಮಿನ ಕಣ್ಣು ಮಂದ ಆತನಿಗೆ ಅಪ್ಪಗ ಈ ಮಾಮಿ ಪೋಡ್ದೆ ಅಲ್ಲೇನು ಕಡಪುರ್ದು ಉಪ್ಪೇರು ಇಂಚಿನ ಒಂಜಿ ಒಂಜಿ ವೈಜ್ಞಾನಿಕ ದಿಟ್ಟಿಲ ಆ ಪೊರ್ತುಡು ಆದಪ್ಪು ಈತ ಆಟಿದ ಗಾದೆಲಾವು ನನ್ನ ಯಾನು ಆಟಿದ ಗೊಬ್ಬುದ ಬಗ್ಗೆ ಅಂತ ಬರ್ಪ ಆಟಿಡು ಗೊಬ್ಬುನಂಚಿನ ಗೊಬ್ಬು ಚೆನ್ನೆಮಣೆ ಅವು ಮಾತೆರೆಗ್ಲ ಗೊತ್ತುಂಡು ಐಟ್ ಜೋಡು ಪೆರ್ಗ ಉಂಡು ಅರಸು ಪೆರದ ನೀಪು ಇಂಕೆ ಉಂಡು ಬೊಕ್ಕ ಪತ್ತು ಉನ್ಪಿನಿ ಪನ್ಪಿನ ಒಂಜಿ ಗೊಬ್ಬುಲು ಉಂಡು ನಿಕ್ಲೆ ಮಾತ ಗೊತ್ತು ಪಟ್ಟುಡಿತ್ತಿನ ಅಂಚಿನ ಆ ಒಂಜಿ ಚೆನ್ನೆಮಣೆನ ಪಿದ ಇದ್ದದ ಆಟಿದ ಪೊರ್ತುಡು ಮಾತಿರ್ಲ ಗೊಬ್ಬುನಂಚಿನ ಕ್ರಮ ಇತ್ತಂಡು ಜೋಡು ಪೆರ್ಗಡು ರಡ್ಡು ಜನ ಗೊಬ್ಬೇರು ಅರಸು ಪೆರದ ನೀಪು ಇಂಕೆಡು ಮೂಜಿ ಜನ ಗೊಬ್ಬೇರು ಅಂಚಿನ ಪತ್ತು ಉನ್ಪಿನ ಇಟ್ಟು ಐಟೊಂತೆ ನಿಯಮಾವಳಿ ಒಂತೆ ವಿಶೇಷತೆ ಬೇತೆ ಉಪ್ಪುಂಡು ಪನ್ಪಿನಂಚಿನ ವಿಚಾರ ಅಂಚಿನ ಚೆನ್ನೆಮಣೆನು ಮೆಗ್ದಿ ಪಲಿ ಗೊಬ್ಬೆರೆ ಬಲ್ಲಿ ಹಬ್ಬಗ ದಾರಗನ ಕತೆ ಗೊತ್ತುಂಡು ಅಂಚಿನ ಕಂಡನಿ ಬಡಿದಿ ಗೊಬ್ಬೆರೆ ಬಲ್ಲಿ ಬಳ್ಳಾಲ್ರಿನ ಕತೆ ಗೊತ್ತುಂಡು ಒಂದೇನು ಮಾತ ಯಾನು ಕೂಡ ವಿಸ್ತಾರವಾದ ಪನ್ಪುಜಿ ಬೋಡಿತುಂಡ ಎನ್ನ ಚಾನಲ್ ನಿಕ್ಲೆಗ್ ಅವೇನು ತೂವಲಿ ಪನ್ಪಿನಂಚಿನ ವಿಚಾರ ಐಡ್ದು ಬೊಕ್ಕ ಆಟಿದ ದೊಂಬುಡು ಆನೆದ ಬೆರಿಲ ಪುಡವಗೆ ಆಟಿದ ದೊಂಬುದ ಚಿಟಿ ಈ ಚಮ್ಮಾರಗು ಗೊತ್ತುಂಡಿಗೆ ದಾಯಂದ ಪಣ್ಣಗ ಆತ ಚಿಟಿ ಇಪ್ಪುಂಡು ಅಪ್ಪಗ ದೊಂಬು ಇತ್ತಿನಂಚಿನ ಪೊರ್ತುಡು ದಾದ ಗೊಬ್ಬು ಒಂದಿತ್ತೇರು ಪಣ್ಣ ತಾರೈ ಕಟ್ಟುನ ತಾರೈ ಕುಟ್ಟುನ ಗೊಬ್ಬು ಪನ್ಪಿನ ಒಂಜಿ ಗೊಬ್ಬ ಆದಿತ್ತನು ಗಟ್ಟಿ ತಿಪ್ಪಿದ ತಾರೈನ ಪತ್ತೊಂದು ಒರಿಯ ಗೊರಿ ಅವಿನ ತಾಂಟವನು ಏರ್ನ ತಾರೈ ಪುಡ ಉಂಡು ಅಕ್ಲಿಗ್ ಅಕಲು ಸೋತಿಲಕ ಅಂಚನೆ ತಾರೈ ಕುಟ್ಟುನಲ್ಲ ತಾರೈನು ದೂರೊಡ್ದು ಪೊರೆಲ್ಪಾವನು ಒಂದೆಟ್ಟು ಒಂಜಿ ದೂದು ಕಟ್ಟೊಂದಿತ್ತೇರು ಆ ಗೊಬ್ಬುಡುಂದ್ಲ ಪನ್ಪೇರು ಐಟ್ ಏರ್ನ ತಾರೈ ಪುಡ ಉಂಡು ಅಕಲ್ನ ತಾರೈ ಸೋತಿಲಕ ಅಕಲು ಸೋತಿಲಕ ಒಂದು ಮಾತ ಇತ್ತಂಡ ದಡ್ಡಲ್ ಕೋರಿದ ಕಟ್ಟ ಅಂದ್ ಇತ್ತನು ಏರಾಂಡಲ ಗೊಬ್ಬುದರ ಒಂದು ಒಂಜಿ ಜೋಕುಲ್ನ ಕೋರಿದ ಕಟ್ಟಗೆ ಮಲ್ಲಕುಲು ಮಾತ ಕೋರಿದ ಕಟ್ಟಗೆ ಒಬ್ಬನಗ ಜೋಕುಲೆಗೆ ಒಂಜಿ ಆಸೆ ಅವನಿತ್ತನಿಗೆ ಅಂಚಾದು ದಡ್ಡಲ್ ಈರೇನು ಪತ್ತೊಂದು ಈ ಕರಂಡ ಪಳಿತ ಮುಳ್ಳುನು ಆಯ್ತ ಕಡೇಕ ಕಂತ ಅವನಿಗೆ ಐದು ಬೊಕ್ಕ ಕೊಡಿಟ್ಟು ಪತ್ತೊಂದು ಆ ಈರೇನು ಹಾಕೋನಿಗೆ ಅಪ್ಪಗ ಏರ್ನ ಈರೆ ಪರಿಯುಡು ಅಕಲು ಸೋತಿಲಕ ಇಂದೇ ಜೋಕುಲು ಗೊಬ್ಬೊಂದಿತ್ತೀನಿ ಈ ದಡ್ಡಲೀರೆ ಕೋರಿಗೆ ಐಕ ಕಟ್ಟನ ಬಾಲು ಈ ಕರಂಡೆ ಪುಳಿಗೆ ಒಂದು ದಡ್ಡಲ್ ಕೋರಿದ ಕಟ್ಟ ಕೂಡ ನಿಕ್ಕಲೊಂಜಿ ಗೊಬ್ಬು ಗೊಬ್ಬು ದುಪ್ಪಡು ಕೋರಿ ಪಜಿರ್ ಕೋರಿ ಪಂಜಿ ಎಂದು ಪನ್ಪೇರು ಏರ್ಲ ಗೊಬ್ಬುದಾರ ರಡ್ಡ ಸಪೂರದ ಪಂತಿಲು ಪುಂಡ ಇಕ್ಕ ರಡ್ಡ ಕೊಕ್ಕೆಲು ಪುಂಡಲೆ ಆಲ್ ಗೊಬ್ಬುದಾಲ ಸೋಜಾಂದುಲ್ಲ ಲಿಂಕ್ ಒಂದು ಮಾತ ಆಟಿಡು ಗೊಬ್ಬುನಂಚಿನ ಕೆಲವು ಗೊಬ್ಬುಲಾದಿತ್ತಂಡು ನನ್ನ ನಮ್ಮ ಆಟಿದ ಒಂದು ಕ್ರಮಕ್ಲೆಗು ಬರ್ಕ ಇಲ್ಲಡು ಮಂಡೆ ಪಿಜಿನ ಬತ್ತಂದ ನಮ್ಮ ದಾದ ಮನ್ಪ ಐಕ್ ನಮ್ಮ ದಿನದೀಪ ಎಂಚಿನ ತಟ್ಟಿಡು ಮೀಂದ ಕಜಿಪು ಮಂತದು ನನ್ನ ಈ ಪಿಜಿನ ಬರಿಯರೆ ಬಲ್ಲಿ ಪನ್ಪಿನಂಚಿನ ವಿಚಾರ ಬರ್ಪುಂಡು ಚೂ ಆಟಿದ ಬಿನ್ನಿರ್ವ ಇದ್ದೀರ ಆಟಿಗೆ ಆಟಿಗೆ ಬಿನ್ನಿರ್ ಬತ್ತೀರ ಲಕುಲ್ಲೆ ಬಿನ್ನೇರು ಪೋಯೇರು ಬತ್ತದು ನಿಕ್ಲೆನ್ ತೂದು ನನ್ನ ಒಂಜಿ ಕಣ್ಣು ಅಲ್ಪನೆ ಎಪ್ಪುಂಡು ಅಂತ ಕಣ್ಣು ಎನ್ನಂಚಿ ಪಾಡ್ಲೆ ಪಗೆಲೆ ತೇವು ಹಾಂ ಪಗೆಲೆ ಒಯ್ದು ನರ್ರೆ ಹಾರು ಪಗೆಲನ್ನು ಕಾಪೇರು ಅಲ್ಪ ಕುಲೊಂದು ಪೋಡಿ ಇಡ್ಚಿ ಆಟಿದ ಕ್ರಮಕ್ಲಂಚಿ ನಮ್ಮ ಬರ್ಪಿನಿಂದಾಂಡ ಮಂಡ ಬೀಜಿಂದ ಪಂಡೆ ಮಂಡ ಬೀಜಿಂದ ಉಪದ್ರೈತನ ತಟ್ಟಿಡು ಮೀಂದ ಕಜುಪುದಿದ್ದು ನಮ್ಮ ನಟ್ಟುನುವೆರಿಗೆ ಮುಖ ಕರಿದು ಪೋಯಿನಕ್ಲೆಗ್ ಆಟಿದ ತಿಂಗೊಳುಡು ನಮ್ಮ ಅಗಿಲು ಬಲಸುನಂಚಿನ ಕ್ರಮ ನಮಕ್ ಆಟಿದ ಪೊರ್ತುಡು ತೋಜನು ಅಂಚನೆ ಆಟಿಡ ಕುಲೆ ಮದಿಮೆ ಆಪಿನಂಚಿನ ವಿಚಾರಲು ಉಂಡು ಆಟಿದ ಕುಲೆ ಮದಿಮೆದ ವಿಚಾರ ಅಂದ ಪಣ್ಣಗ ನಮ್ಮ ಸಂಸಾರುಡು ಎರಡಲ ಮಲ್ಲ ಜೋಕುಲು ತೀರ್ಪೋದಿತ್ತಂಡ ಅಪಗ ಎಲ್ಲ ಜೋಕುಲೆಗ್ ಮದಿಮೆ ಲಕ್ತನಗ ಈ ಕುಲೆತ ಉಪದ್ರ ಸುರು ಆಪುಂಡು ಏರ್ನಡಲ ಮೇಟ್ ಬತ್ತದು ಏನನ್ನು ಬುಡ್ದು ಅಲಿಗ್ ದಾಯ ಮದ್ಮೆ ಮಲ್ತಂದುಲ್ಲರು ಆಯಗ್ ದಾಯ ಮದ್ಮೆ ಮಲ್ತಂದುಲ್ಲರು ಪನ್ಪಿನ ವಿಚಾರ ಬನ್ನಗ ಬರಿ ಬಂದ್ರ ತೂದು ಒಂಜಿ ಈಡು ಕಟ್ಟದು ದೀಪೇರು ಆಟಿದ ಅಮಾಸೆದಾನಿ ಕುಲೆ ಮದಿಮೆ ಮಲ್ಪುನಂಚಿನ ಕ್ರಮ ನಮ್ಮ ತುಳುನಾಡು ತೋಜುಂಡು ಈ ಒಂಜಿ ವಿಚಾರನ ತೂನಗ ದುಂಬು ಇಲ್ಲಡು ಮಾತ ಮಲ್ತೊಂದಿದ್ದರು ಆಂಡ ಯಾನು ಜಾನಪದ ವಿದ್ವಾಂಸರು ಡಾಕ್ಟರ್ ಗಣೇಶ ಮೀನ್ ಸಂಕಮಾರ್ ಮೇರ್ನ ಒಂಜಿ ಸಂಶೋಧನೆದ ಒಂಜಿ ಪುಸ್ತಕ ತುಯೆ ಈ ಒಂಜಿ ಕ್ರಮಕ್ಲೇನು ಕೂಡ್ಲಿ ಜನಾರ್ದನ ದೇವಸ್ಥಾನ ಬಾರ್ಕುರುಡು ವೈದಿಕ ಕ್ರಮ ತೊಟ್ಟಿಗೆ ಇತ್ತೆ ಮಲ್ಪೇರು ಬೊಂಬಾಯಿ ಹಿಡಿದು ಬರ್ಪೇರಿಗೆ ಬೆಂಗಳೂರು ಹಿಡಿದು ಬರ್ಪೇರಿಗೆ ಮಿತ್ತ ಕಟ್ಟ ಪ್ರದೇಶ ಹೊಡೆದ್ಲ ಈ ಕುಲೆ ಮದುವೆ ಮಲ್ತದ್ದು ಸಂಸಾರಗು ಸುಖ ತಿಕ್ಕೆರೆ ನಟ್ಟದು ಬೋಪಿನ ಕ್ರಮ ಆ ಒಂಜಿ ನೆಟ್ಟು ಇಂಕ್ ತೋಜಿದ ಬತ್ತಂಡು ಅಂಚನೆ ಈ ಆಟಿದ ಕೋಲದ ಬಗ್ಗೆ ಇಂಕ್ ಹೆಚ್ಚ ಮಾಹಿತಿ ಇಜ್ಜೆ ಅಂಡ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಗುರುಕಾರ್ಯರು ದಯಾನಂದ ಕತ್ತಲ್ ಸಾರ್ ಒಂಜಿ ಮೊಡೆತಿನಂಚಿನ ಪುಸ್ತಕಡು ಯಾನು ಓದಿ ಈ ಆಟಿದ ಕೋಲ ಆದೂರು ಮುಳ್ಳೇರಿಯ ಕಾಸರಗೋಡು ಪ್ರಾಕೃತಿಕ ಶಕ್ತಿಲೆಗು ನಡಪುಜಿ ಕಾಯ ಮುಡಿದು ಮಾಯ ಸೇರ್ದಿನಂಚಿನ ಕಲ್ಕುಡ ಕಲ್ಲೊಟ್ಟಿ ಮೊಕ್ಲಿಗು ಈ ಕೋಲ ನಡಪುಂಡು ಪಂಡು ಯಾನು ತುಯೆ ಒಂದು ಮಾತ ವಿಚಾರಲು ನನ್ನ ಈತು ಮಾತ ಪಂಡಿ ಬೊಕ್ಕ ಯಾನು ಆಟಿದ ಅಮಾಸೆ ಇನಿ ಮಾತಿರ್ಲ ಬರ್ತಾರೆ ಹಾ ದಾದೆ ಯಾನಲ್ಲ ಅವೇನೇ ಬಣ್ಣಿ ಕಷಾಯ ಬರ್ತಾರೆ ಆ ಪಾಲದ ಮರತ ಪುದರ್ ದಾದ ದಾದ ಪನ್ಪೆರೈಕ್ ಸಪ್ತಪರ್ಣಿ ಇಂದು ಪನ್ಪೆರು 7 ಇರೆತ ಮರ ಇಜನ 5 ಇರೆತ ಮರ ಉಪ್ಪುಂಡು ಈ ಒಂಜಿ ಬೊಂತೆಲ್ದ ಸಮಯಡು ಐಟ್ ಒಂಜಿ ಪೂ ಉರ್ಪುಂಡು ಆ ಪೂತ ಪುದರಿಂಚಿನ ಗೊತ್ತುಂಡೆ ತುಂಬಿ ಮುಟ್ಟಂದಿನ ಪೂ ಒಂದು ಪನ್ಪೆರು ತುಂಬಿಗ್ಲ ಐತೊಂಜಿ ಬೆರ್ಮೆ ಆಪುಡುಗೆ ಬಾರಿ ಒಂಜಿ ಕಮ್ಮೆನ ಲಕ್ಕು ನಂಚಿನ ಪೂ ಉಂದ ಐಕ್ ಪನ್ಪೆರು ಇನಿ ಆಟಿದ ಅಮಾಸೆ ನಿಕ್ಲು ಮಾತ ಮರ್ದು ಪರ್ತರಂದು ಪಂಡರ್ ಐತ ಯಾನ ವಿಷಯನ ಮಸ್ತ್ ಪನೋಡುಂದು ಇಜ್ಜಿ ದಾಯಂದು ಪಂಡಗ ಮಾತೆರ್ಗ್ಲ ಗೊತ್ತುಂಡು ಐಕ್ ದುಮ್ಮನಾನಿ ಪೋದು ಒಂಜಿ ಆ ಮುದಲಿನ ಸ್ವಚ್ಛ ಮಲ್ತದು ಕೇಪುಲದ ಪೂದಿದು ನೂಲು ಕಟ್ಟದು ಒಂಜಿ ರೂಪಾಯಿದಿದು ಉರ್ಬುಳಿ ಪೋಪು ನಂಚಿನ ಒಂಜಿ ಕ್ರಮ ಇತ್ತುಂಡು ಅವು ಇತ್ತೆ ಮಲ್ಪರೆ ಆ ಪೂಜಿ ಅಂಚಾದ ನಿಕ್ಲು ಮಾತಿರ್ಲ ಪರ್ತಾರು ಗಂಜಿದ ಮೆತ್ತದ ಗಂಜಿಲ್ನ ತಿಂದುಪ್ಪರು ಬಂದೇನ್ವೆ ತಿಂತರತೆ ಅವು ಸಂಪಾಪುಂಡು ಬಂದು ಅವು ಗೊತ್ತುಂಡು ಆಟಿಡಿ ಎಡ್ಡೆ ಮಿಲ್ಲಿಲು ದಾಯಗ ಆಪುಜಿ ದಾಯಗ ಆದುಪ್ಪಂದು ಪನ್ಪಿನ ವಿಚಾರ ನಮ್ಮ ತೂನಗ ದುಂಬುದ ಕಾಲಡು ಗಾಡಿದ ವ್ಯವಸ್ಥೆ ಇತ್ತುಜಿ ದುಂಬುದ ಕಾಲಡು ಹಾಲ್ ಇತ್ತುಜಿ ದುಂಬುದ ಕಾಲಡು ಕ್ಯಾಟ್ರಿಂಗ್ ಮಾತ ಇತ್ತುಜಿ ಅಪಗ ಕೀರು ಕಟ್ಟದು ಬರ್ಸ ಬರ್ಪಿನಂಚಿನ ಪೊತ್ತುಡು ಮಾತ ಕಡಿಟ್ಲ ಕೆಸರು ಕಿರಿಂಚಿ ಬೊಕ್ಕ ಆ ಒಂಜಿ ಬರ್ಸುಡು ದಾಲ ಮಲ್ಪರೆ ಆಪುಜಿ ಇಂದು ಪನ್ಪಿನಂಚಿನ ವಿಚಾರಡು ಈ ಮದುವೆ ಆದಪ್ಪು ಬಯಕೆ ಆದಪ್ಪು ಈ ತಮ್ಮನ ಆದಪ್ಪು ದುಂಬು ಇಲ್ಲಡೆ ಮಾತ ಮಂತೊಂದಿದ್ದೀರ ಪೋಯರೆ ಸಾಧ್ಯದ ವ್ಯವಸ್ಥೆ ಇಂಚ ಇತ್ತನ ನಿಕ್ಲೆ ಗೊತ್ತುನು ಕಂಡ ಪುಣಿಟೆ ಪೋಡು ಓಣಿ ಒರಂಕುನು ದಾಟೊಂದು ಪೋಡು ಅಂಚೆ ಇತ್ತಿನೆಟ್ಟು ಒಂತೆ ಪಿರ ಪಾಡ್ರೆ ಆ ವ್ಯವಸ್ಥೆನು ಮಲ್ತದು ಪೊಡು ಪನ್ಪಿನಂಚಿನ ವಿಚಾರ ನಮ್ಮ ಪನ್ಪ ಈ ಪ್ರಕೃತಿ ದತ್ತವಾಯಿನ ಕೆಸರು ಕಿರೆಂಚಿಂದಿ ಅನುಪಂಡೆ ಅವೇನು ನಮಕ್ ಸುಧಾರೋಲಿಗೆ ಆಂಡ ನಮ್ಮ ಮನಸ್ಸುಡಿತ್ತಿನ ನರಮಾಣ್ಯನ ಮನಸ್ಸುಡಿತ್ತಿನ ಈ ಕಿರೆಂಚಿ ಕಿಸರು ಇಂದೇನು ಎಂಚ ಸುಧಾರನು ನೇಡ್ದು ಮಲ್ಲ ನರಕ ಉಂಡ ಪನ್ಪಿನಂಚಿನ ವಿಚಾರ ಈ ಕೆಸರು ಈ ಕಿರೆಂಚಿಡು ಸುಮಾರು ವಿಧಾನಲುಂಡು ನಮಕ್ ಬಂಜಿ ಗಿಜ್ಜಿಂಡಲ ಮಲ್ಲೇಜಿ ನಮಕ್ ಉರ್ಕರ್ನ ನಂಜಿ ಒಲ್ತು ಬರ್ಪುಡು ಪಣದೇ ಗೊತ್ತಾಪುಜಿ ನಮ್ಮ ಈ ನಂಜಿ ಮಚ್ಚರ ಕಿಚ್ಚಿದ ಇಂದೇನು ಮಾತ ನಮ್ಮ ಅಚ್ಚರುಡು ಬರಂಡ ಒಂಜಿ ಮಲ್ಲ ಗ್ರಂಥಾಲಯನೇ ಆಪುಂಡು ನಮಕ್ ಏರೆಗಾಂಡಲ ನಮಕ್ ಒಂಜಿ ಪೊರ್ತದ ಒನುಪು ಇಜ್ಜಿಂಡ ಮಲ್ಲೇಜ್ಜಿ ಆಂಡ ನಮ್ಮ ಪಗೆಮಾನಿಗ ಅಲ್ಪ ದಾದಾಂಡಲ ಆಂಡು ಬಣ್ಣಗ ನಮಕಾನಿ ಬಡವೆ ಮಾಯ್ಕ ವಾ ಖುಷಿ ವಾ ಖುಷಿ ನಮ್ಮ ಆ ಮಾನಸಿಕ ಸ್ಥಿತಿ ನಮ್ಮ ಅಂಚ ಉಂಡು ನಮ್ಮ ಪ್ರಕೃತಿ ದತ್ತವಾಯಿ ನಂಚಿನ ನಮ್ಮ ಅಪ್ಪೆ ನಮ್ಮನು ಅರ್ಕದು ಪತ್ತೊಂದಿರು ನಮ್ಮ ಆರೇನು ಪುರ್ತು ನೂಕುದು ಸೀಕ ಸಂಕಡಲಿಗೆ ಸಾಧಿ ಮನ್ಪನ ಈ ಸುದ್ದಿನು ನಮಕೇನೊಂದುಲ್ಲ ಮುಖ ಏರಾಂಡಲ ಒಂಜಿ ವ್ಯಕ್ತಿ ಬತ್ತಂಡ ಆಯನ ವ್ಯಕ್ತಿನ ಆ ವ್ಯಕ್ತಿತ್ವದ ಬಗ್ಗೆ ಪಾತಿರ್ನು ನಮ್ಮ ಪೀನ ಹೊಡೆದು ಪಾತಿರ್ನು ಅಲ್ಲಿ ಆಯ್ ಬತ್ತೆ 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 ಆಯ್ನ ತುಲಿ ಇತ್ತೆ ತೋಚಿ ಇತ್ತೆ ತೋಚಿ ನಮಾನೆ ತೋಂದುಲ್ಲೆ ಆಯ್ ಅಲ್ಲಿ ಆಲ ಅಂಚಗೆ ಅಂದಿಯೇ ಎಂಕ ಚೋದ್ಯಾಂಡು ಅಂದಿಯೇ ದಾದಾತೆ ನಮ್ಮ ಕುಂದುವೇ ಸುದ್ದಿ ಪ್ರತಿಯೊರಿಯನ ಸುದ್ದಿ ಈ ಸುದ್ದಿ ಇಂಚಿತ್ತಿನ ಬುದ್ಧಿ ಇಂದೇರ್ದು ಮಾತ ನಮ್ಮ ಶುದ್ಧಿ ಆಪಿನಿ ಏಪ ಅಂಚಿನ ಕೆಸರು ಹಿಡ್ದು ಒಸರು ಕನಪಿನಿ ಏಪ ಏಪ ಅನ್ಪಣ್ಣಗ ನಮ್ಮ ಮನಸ್ಸನ್ನು ನಮ್ಮ ಪರಿಶುದ್ಧವಾದ ದೇವಡು ನಮ್ಮ ಬಂದಾಗ ನಡಪುವನ ಇಜ್ಜಿ ನಮ್ಮ ಪೋನಗ ನಡಪುವನ ಇಜ್ಜಿ ನಮ್ಮ ಬನ್ನಗಳ ನಮ್ಮನ್ನು ದೆರ್ತೆ ಕೊಡ್ತೇರು ನಮ್ಮ ಪೋನಗಳ ನಮ್ಮನ್ನು ದೆರ್ತೆ ಪಾಡುವಿರು ಅಂಚಣ್ಣ ನಮಕ್ ಬಲವನ್ಪಿನನೇ ಇಜ್ಜಿ ನಮ್ಮ ಒಯ್ತ ಬಗ್ಗೆ ಅಹಂಕಾರ ಮನ್ಪುಣು ಅಂಚಣ್ಣ ನಮ್ಮ ಪನ್ಪಿನ ದಾದ ನಮ್ಮ ಪನ್ಪಿನ ನಮ್ಮ ಎಡ್ಡೆ ಮನಸ್ಸು ನಮ್ಮ ಪನ್ಪಿನ ನಮ್ಮ ಎಡ್ಡೆ ಉಡಲು ನಮ್ಮ ಪನ್ಪಿನ ನಮ್ಮ ಎಡ್ಡೆ ಆತ್ಮ ಯಾನೇ ಪನ್ಪಿನ ಅಹಂಕಾರ ದಾಯಗು ನಮ್ಮ ಪನ್ಪಿನ ಒಂಜಿ ಜೇಂಕಾರನು ನಮ್ಮ ಮೂಡಾವಡು ನಮ್ಮ ಈ ಭೂಮಿಡೊಪ್ಪುನೆಕ್ ಸಾರ್ಥಕತೆಯನ್ನು ತೋಜಾವಡು ಸುರೂಕು ನಮ್ಮ ಏರೆಗು ಸಾರ್ಥಕತೆಯನ್ನು ತೋಜಾವಡು ಬಣ್ಣ ನಮ್ಮ ಅಪ್ಪೆಮ್ಮಗ ನಮ್ಮ ಸಾರ್ಥಕತೆಯನ್ನು ತೋಜಾವಡು ಬೊಕ್ಕ ನಮ್ಮನ್ನು ಉಂಡು ಮಲ್ತಿನ ಆ ದೇವರಿಗೆ ನಮ್ಮ ಸಾರ್ಥಕತೆಯನ್ನು ತೋಜಾವಡು ಎಂಚ ಪೆದ್ದಿ ಅಪ್ಪೆ ಎಂಚಿನ ಮನ್ಪೇರು ಮಾತಾ ಶಗತಿನ ಪಾಡ್ದ ನಮಕ್ ಜನ್ಮ ಕೊರ್ಪೇರು ಅಂಚನೆ ತನ್ನ ಪೆದ್ದಿ ಕರ್ಲು ಕರ್ಲ ಕೂಡಿ ಓಡೇ ಪೋಂಡಲ ಎಡ್ಡೆಡು ಉಪ್ಪಡು ಪಣದು ಅಮ್ಮೇರು ಎಡ್ಡೆಪ್ಪನು ಬಯಕುವೆರು ಅಂಚಿತ್ತಿ ಅಪ್ಪೆ ಅಮ್ಮನ ಬಾಯ್ಡು ಬೇತಕುಲು ನಿಕಲ್ನ ಜೋಕುಲು ಇಂಚಿತ್ತಿ ಜೋಕ್ಲಿನ ಪಡೆತಿನ ನಿಕುಲೆ ಪುಣ್ಯವಂತಿರು ಭಾಗ್ಯವಂತಿರು ಪಣ್ಣಗ ಅಪ್ಪೆಮ್ಮನ ಉಡಲಡಿ ಇಂಚಾಪುಡು ಇಂಚಿತ್ತಿನ ಜೋಕ್ಲಿನ ಪಡೆಯನೇಕ ಸಾರ್ಥಕತೆ ಆಪುಡು ಅಂಚನೆ ನಮ್ಮ ಆಯುಷ ಕರಿಣೆ ನಮ್ಮ ಪೆರಣ ಪಕ್ಕಿ ಲಾಗಿದು ಒಡೆಪೊಪ್ಪುಡು ದೇವೆರ್ನ ಪಾದ ಸಂದಡು ಅಪಗ ನಮ್ಮ ಎಡ್ಡೆ ಕೆಲಸ ಮಲ್ತಿತ್ತಂಡ ನಮ್ಮ ಉದಾರಿಯಾದ ನಮ್ಮ ಒಂಜಿ ಮಾತೆರೆಗ್ಲ ಮಾದರಿ ಆದಿತ್ತಂಡ ಆ ಒಂಜಿ ವ್ಯಕ್ತಿತ್ವ ನಮ್ಮಡ ಇತ್ತಂಡ ದೇವೆರು ಪನ್ಪೆರಿಗೆ ಇಂಚಿತ್ತಿ ಒಂಜಿ ನರಮಾಣಿನಿ ಯಾನು ಭೂಮಿಡು ಹೀನನು ಉಂಡು ಮಲ್ತಿನೇಕ್ ಸಾರ್ಥಕ ಆಂಡು ಪಂಡು ದೇವೆರು ಪನ್ಪೆರಿಗೆ ಜೀವ ಪನ್ಪಿನ ನಮ್ಮ ಪಾತ್ರನು ಏಪಲ ಕೇನುಜಿ ಆಂಡ ಜೀವನ ನಮ್ಮ ಪಾತ್ರನು ಏಪಲ ಕೇನುಡು ಜೀವ ಏಪಲ ಪಾರ್ದು ಪೋಯರೆ ಅಂಚಾದ ಜೀವನನು ನಮ್ಮ ಬಾರಿ ಪೊರ್ಲುಡು ನಿರೂಪಣೆ ಮಲ್ತೊಂದು ಪೋಡು ಪೊರ್ಲುಡು ರೂಪಿಸಾವೊಂದು ಪೋಡು ಅಪಗ ಮಾತ್ರ ನಮ್ಮ ಮಲ್ಲ ಮಟ್ಟದ ಸಾಧನೆ ಮಲ್ಪೆರೆ ಸಾಧ್ಯ ಆಪುಡು ಏರ್ಲ ಪಾತಿರ್ನಗ ಅಕ್ಲನ ಕೆಬಿ ಬಚ್ಚರೆ ಬಲ್ಲಿಗೆ ಕುಡ ಕುಡ ದಾದ ಪಾತಿರುವಿರು ಪಂಡು ಕೇನುಲಕ ಉಪ್ಪುಡುಗೆ ಏರ್ಲ ಪಾತಿರ್ನಗ ಕಣ್ಣು ಕೂರ್ರೆ ಬಲ್ಲಿಗೆ ಅಕ್ಲ ಕಣ್ಣರಳ್ತು ತೂವಡಿಗೆ ಕುಡ ಕುಡ ತೂವಡಿಗೆ ದಾದ ಪನೊಂದುಲ್ಲೇರು ಪಂಡದು ನಮ್ಮ ಪಾತಿರ್ನಗ ಉರು ಪತ್ತರೆ ಬಲ್ಲಿಗೆ ಉರುಪು ದಿಂಜಾವಡಿಗೆ ಅಂಚನ ನಮ್ಮ ಪಾತಿರ್ನಗ ಉಲ್ಲಾಸ ತೆಕ್ಕೆರೆ ಬಲ್ಲಿಗೆ ಉಲ್ಲಾಸ ತೆಗುಲೊಂದು ತೆಗುಲೊಂದು ಬರಡುಗೆ ಅಂಚಾದ ಯಾನ ನಿಕಲ್ನ ಕೆಬಿ ಬಚ್ಚಾದಜಿ ನಿಕ್ಲೆಗ್ ಕಣ್ಣು ಕೂರಾದಜಿ ನಿಕ್ಲೆಗ್ ಊರು ಪತ್ತಾದಜಿ ನಿಕಲ ಉಲ್ಲಾಸ ತೆಕ್ಕಾದಜಿ ಪನ್ಪಿನ ಒಂಜಿ ನಂಬೊಳಿಗೆನ ಪತ್ತೊಂದು ದೇವೇರು ಮಾತೆರೆಗ್ಲ ಆಯುಷ ಆರೋಗ್ಯ ಸುಖ ಶಾಂತಿ ಉತ್ತರೋತ್ತರ ಅಭಿವೃದ್ಧಿ ಮಲ್ಪಡ ಬಂದು ಎನ್ನ ರಡ್ಡು ಪಾತೆರಗು ಮುಗಿತಲದ ಬೊಟ್ಟದೀಪ ಸೆಲ್ವಿಡಿ.